ಪಿಕ್ಚರ್ ಬರೋದುಂಡೆಗೆ ಓ ಪಿಕ್ಚರ್ಗೆ ಇದ್ದಾಗ ಕುದರ್ನ ಪಿಕ್ಚರ್ಗೆ ಪಿಕ್ಚರ್ ಮೂವಿಗೆ ಪಿಕ್ಚರ್ ಬಂದಿನ ಟೈಟಲ್ ದಾಯ ಬರ್ತಾನೆ ಸುಮಾರು ಪಿಕ್ಚರ್ ಬರ್ಪುಣಿಗೆ ಐದು ಪಿಕ್ಚರ್ ಬಂದಿ ಟೈಟಲ್ ಅಡಿಗೆ ಮುಗಿತಾರ ದಾಯಿಗೆ ಅವು ಪಿಕ್ಚರ್ ಒಂಜಿ ಪಿಕ್ಚರ್ ಉಂಡು ಆ ಪಿಕ್ಚರ್ ತೂನಾ ಗೊತ್ತಾಪುಂಡು ದಾಯಗ್ ಪಿಕ್ಚರ್ ಒಂದು ಪುದರ್ ದೀತಾ ಬತ್ತು ಅದೇ ಮುಗಿಗೆ ಆಲ್ರೆಡಿ ಸಿನಿಮಾನ ಬೆಗದು ಮರ್ತೇನೆ ಪ್ರಮೋಷನ್ ಬೆಗದು ಮರ್ತೋದಿದ್ದೆ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅರ್ನ ಧರ್ಮಪತ್ನಿ ಸಿನಿಮಾ ತುಳು ಸಿನಿಮಾ ಮಲ್ಕೊಂಡು ಬಂದಾಗಲೇ ಇಂಕ್ಲೆ ಒಂಜಿ ಪೆರ್ಮ್ಯಾನ್ ಇನ್ನು ಮೂರ್ದು ಒಂಜಿ ಪುಣ್ಣು ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ವುಮನ್ ದಟ್ ವುಮನ್ ಈಸ್ ಬರ್ಪುಂಡು ಪಂಡ ಒಂದೇ ನರ್ವಸ್ ಆಗ್ಬೋದು ಮಾಡ್ತೇವೆ ಚಿಂಚಿ ಪಾಪ ಬಂಡೆ ಪಾಪ ಲೂಟಿದ್ದ ಜೋಕುಲು ಕೆಲವು ಲೂಟಿದ ಜೋಕುಲು ಐನ್ ಮುಟ್ಟು ನೀನು ಹೋಯ್ತು ಅವ್ರು ಹೆಂಚಿನ ಮುಟ್ಟು ಕಂಪ್ಲೀಟ್ ಬಂದು ಪೋಲೆ ಎಲ್ಲ ಕೂಡ ಎಲ್ಲ ಯಾರಿಗೂ ಕೂಡ ಬಂದ ಕಂಟಿನ್ಯೂಟಿ ಬಂದು ಪಾಪ ಆತ್ ಪಾಪ ಅನ್ನಾಗ ಕೂಡ ಮೇಕಪ್ ಬೇಕಿಲ್ಲ ಮೇಕಪ್ ಫಿಲ್ಮ್ ಎಡ್ಡೆ ರನ್ ಆಪುಂಡು ಎಂದುಪ್ಪ ಅಂಡ ಫ್ಲಾಪ್ ಆಪುಂಡು ಆ ಟೈಮ್ಗೆ ಓ ಸಾಂಗ್ ನೆನಪ ಇದು ಯಾರು ಬರದ ಹಾಗೆ ಬಂದ್ಬಿಟ್ಟ ನಮ್ಮ ಬಗ್ಗೆ ಗಾಸಿಪ್ ಮಾಡಿಲ್ಲ ಬಗ್ಗೆ ನಮಗೂ ಗೊತ್ತುಂಟು ಆಂಡಲ್ ಆಕಲಿ ಎದುರು ಬಂದಾಗ ಒಂಚೂರು ಬಕೆಟ್ ಪತ್ತನಾಗ ಆ ಟೈಮ್ ಓ ಸಾಂಗ್ ಉಂಟ ಪರ್ಫೆಕ್ಟ್ ಸೂಪರ್ ಆಗಿದೆ 365 days 1 year ಒಂಜಿ ಮಲ್ಟಿಪ್ಲೆಕ್ಸ್ ರನ್ ಆತಿನ ಫಿಲ್ಮ್ ಅವ್ರಿಗೆ ಸ್ಕ್ರಿಪ್ಟ್ ಮಲ್ತ ಕಾಣಲೆ ಅದು ತುಳು ಪಿಕ್ಚರ್ ಮಲ್ಪೇರಿಗೆ ಏರೊಂದು ಬಂತುಜ ಏನ್ ಮಲ್ಲ ಪ್ರೊಡಕ್ಷನ್ ಆತ ಐಕ್ ಮಲ್ವೇರೆ ಬರುದು ಕೊನೆ ಎಂದು ಎಡ ನೆಟ್ಟಗೆ ಎಂದು ನನನಿಕ್ಕೆ ದೇವರು ಇಷ್ಟೇ ಗೊತ್ತಾಂಡೆ ನನನಿಕ್ಕೆ ಇಂಚಿನ ಸಿಕ್ಕುನೆಜಿ ಒಂದೇನು ಈ ಮಿಸ್ ಮಾಡ್ತಾನು ಮಲ್ಲ ಮಂಗೆ ಏರ್ಲೈಜಿನ್ ಸುರ ನಿಂತಿ ಹೋಗ್ತಿರು ಗಣೇಶ್ ಅವರ ಮನೆ ಎಂಕು ಪೋಡಿಗೆ ಕುಮಾರ ಎಂತ ಕತೆ ಮಾಡ್ಬಿಡು ಸ್ಕ್ರಿಪ್ಟ್ ಬಂದ್ರೆ ಬರ್ತೀನಿ ಎದುರು ಗಣೇಶ್ ಸರ್ ಎದುರು ಸ್ಟಾರ್ಟ್ ಮಾಡಿ ಸಂಗೀತ ನಾನು ಗಣೇಶ್ ತುಂಬಾ ಚಂದ ಇದಾರೆ ನೋಡ್ಲಿಕ್ಕೆ ನಾನ್ ಚಂದ ಇದ್ದೇನೆ ಅಂತ ಹೇಳಿಲ್ಲ ಮಾತರಿಗ್ಲೆ ನಮಸ್ಕಾರ ಪಿಕ್ಚರ್ ಬರೋದುಂಡೆಗೆ ಓ ಪಿಕ್ಚರ್ಗೆ ಇದ್ದಾಗ ಕುದರ್ನ ಪಿಕ್ಚರ್ಗೆ ಆ ಪಿಕ್ಚರ್ ಬಗ್ಗೆ ನಮ್ಮ ಒಂಚೂರು ಡಿಸ್ಕಸ್ ಮಾಡ್ಬರೆಗೆ ಒಟ್ಟು ಸೇರಿದ ರೆಡ್ ಡಿಸೈಡೆಡ್ ಒಂಚಿ ಮ್ಯಾಜಿಕ್ ಕ್ರಿಯೇಟ್ ಆತದೆ ಒಂಜಿ ಕಡೆ ಏಪಲ ಒಟ್ಟಿಗೂ ತೂವರ ತಿಕ್ಕು ಬೇರೆ ಆಂಡಲ ಇನ್ನಿ ಸ್ಪೆಷಲ್ ಆದ ಸಿನಿಮಾ ಪ್ರಮೋಷನ್ಗೂ ಒಟ್ಟಿಗೆ ಸೇರಿದೇನೆ ಕಾಪಿ ಕಾರ್ಡ್ ಬುಕ್ ವಾಮಂಜೂರು ಬಾರಿ ಮುಟ್ಟ ಆತೇವೆ ನಮ್ಮ ಒಟ್ಟಿಗೂ ತೆಲಿಕೆದ ಬಳಿ ದೇವದಾಸ್ ಕಾಪಿ ಕಾರ್ಡ್ ಸರ್ ಅಂಚನೆ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ಸರ್ ಉಳ್ಳೇರು ಸುರುಕಟ್ಲೆ ವೆಲ್ಕಮ್ ಮಾಡ್ತೀರಾ ಹಲೋ ಸರ್ ವೆಲ್ಕಮ್ ಓಕೆ ಅಂಚನೆ ರೆಡ್ ಕಡೆಟ್ ಇತ್ತಲ್ಲ ಡಿಸ್ಕಷನ್ ಉಳ್ಳೇರು ಡೈರೆಕ್ಟರ್ ಎಲ್ಲ ಪ್ರೊಡ್ಯೂಸರ್ ಎಲ್ಲ ಸಿನಿಮಾ ಇಂಚರ್ ನಾವು ಕಾಸ್ಪೀರ ಬರುವ ಮಾತ ಡಿಸ್ಕಷನ್ ಅವೊಂದು ಆಯ್ತಾ ನಡಿಟ್ ಗೋಲ್ಡನ್ ಟಚ್ ಕೊಡ್ತೀನಿ ಪಂಡ ನಮ್ಮ ಗೋಲ್ಡನ್ ಸ್ಟಾರ್ ನ ಕ್ವೀನ್ ನಮ್ಮ ಒಟ್ಟಿಗೆ ಬತ್ತುಕೊಳ್ಳು ಬೇರೆ ಶಿಲ್ಪಾ ಮ್ಯಾಮ್ ನಮ್ಮನೊಟ್ಟಿಗೆ ಅದನ್ನ ವೆಲ್ಕಮ್ ಮಾಡ್ಪುಗ ಅಂಡ್ ಬಾರಿ ಜಾಸ್ತಿ ಪಾತ್ರ ನಂಚಿನ ಡೈರೆಕ್ಟರ್ ನಮ್ಮ ಒಟ್ಟಿಗೆ ಸಂದೀಪ್ ಬೆದ್ರಾರೆಲ್ಲ ವೆಲ್ಕಮ್ ಮಾಡ್ಪುಗ ಹಾಯ್ ಐಕೆ ಮೈ ಕಾರ್ಗೆ ಕೊಡ್ತೀನಿ ಡೈರೆಕ್ಟರ್ ಮ್ಯೂಟೆಡ್ ಇಪ್ಪರಿಗೆ ಎಪಿಸೋಡ್ ಅದರ ಪಾತ್ರಗಳು ಅದ ಸ್ಪೆಷಲ್ ಇನಿ ಏರಡ ಪಾತ್ರ ಬಂದಿನ ಕನ್ಫ್ಯೂಷನ್ ಎಂಕ್ಲೆಗ್ ಸೊ ಮಾತ ಒಟ್ಟು ಸೇರ್ದು ಪಾತ್ರಗ ಗಮ್ಮತ್ ಮಲ್ಪುಗ ಸೊ ಫಸ್ಟ್ ಡೈರೆಕ್ಟರ್ ಗೊಂಜಿ ಕ್ವಶನ್ ಇದು ಪಿಕ್ಚರ್ ಮೂವಿಗೆ ಪಿಕ್ಚರ್ ಬಂದಿನ ಟೈಟಲ್ ದಾಯ ಬರ್ತಾನೆ ಸುಮಾರು ಪಿಕ್ಚರ್ ಬರ್ಪುಣಿಗೆ ಐಟ್ ಪಿಕ್ಚರ್ ಬಂದಿ ಟೈಟಲ್ ಅಡಿಗೆ ಮುಗಿತಾರ ದಾಯಿಗೆ
ಅವು ಪಿಕ್ಚರ್ ಒಂಜಿ ಪಿಕ್ಚರ್ ಉಂಡು ಆ ಪಿಕ್ಚರ್ ತೂನಾ ಗೊತ್ತಾಪುಂಡು ದಾಯಗ್ ಪಿಕ್ಚರ್ ಒಂದು ಪುದರ್ ದೀತಾ ಬಂತು ಅದೇ ಮುಗಿನೆ ಬ್ಯೂಟಿಫುಲ್ ಆನ್ಸರ್ ಐಕ್ ದಲ ಅಂಡಲ ಎಕ್ಸ್ಟ್ರಾ ದಲ ಎಕ್ಸ್ಪ್ಲನೇಷನ್ ಉಂಡೆ ಬಾಕಿದ ಇಜ್ಜೋ ಪಿಕ್ಚರ್ ತೂದೆ ಗೊತ್ತಾ ರೇಟ್ ಸರ್ತಿ ಪನಿ ಇರ್ತಲೆ ಪಿಕ್ಚರ್ Picture, ಪಿಕ್ಚರ್ ಟೈಟಲ್ ದಿ ನೆಟ್ಟಿರ್ ಕೇಂಡರ ಕೀರ್ತಿ ಪಿಕ್ಚರ್ ಅಂತ ಅದಿಯಾರ ಪಿಕ್ಚರ್ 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 போய் ಪಿಕ್ಚರ್ ಪೋಕ್ ಮನೆರಾ ಓಕೆ ಸೊ ನಮ್ಮ ನಡುಟ್ಟು 2 ಜನ ಸ್ಪೆಷಲ್ ಸ್ಟಾರ್ಸ್ ಇಲ್ಲೇರು ಸೊ ಆಲ್ರೆಡಿ ಸಿನಿಮಾನ ಬೆಗರ್ದು ಮಲ್ತೆರಿತೆ ಪ್ರಮೋಷನ್ ಲ ಬೆಗರ್ದು ಮಲ್ತೊಂದುಲ್ಲೆ ಬೆಗರ ನಿಕ್ಲು ಇಂಗ್ಲಿಷ್ ಸತ್ಯ ಮ್ಯಾಮ್ ಶೂಟಿಂಗ್ ಅನಾಗ ಈತ್ ಬೆಗರದ ಜರಿ ರಡ್ ಮೂಜಿ ಮೂಜಿ ಫ್ಯಾನ್ ಮೂಜಿ ಫ್ಯಾನ್ ಬಕ್ಕ ಒಂಚೂರು ಜೋರ್ ಬೆಗರ್ನ ಪೋಲಿ ಕಾರ್ಡ್ ಏಸಿ ಪಡೆದ ಕುಲ್ಲೆ ಕಾರ್ಡ್ ಗುಲ್ಲೆ ಅಂತೇಳಿ ಮ್ಯಾಮ್ ಇನಿ ನಿಕ್ಲು ಇನಿ ಏನನ್ ಓಕೆ ಸೊ ಪಿಕ್ಚರ್ ಮೂವಿ ಅವೊಂದು ಸ್ಪೆಷಲ್ ಮೂವಿ ಬರಲಿ ದಯಪಂಡ ಸುರುಕೆ ಗೋಲ್ಡನ್ ಟಚ್ ತಿಕ್ಕದಾದಿತ್ತಂಡೆ 100%. ಗಣೇಶ್ ಸರ್ ಬರ್ತದ ಅನ್ನ ವೈಫ್ ಬರ್ತದ ಮುಲ್ಪ ಸಿನಿಮಾ ಪ್ರೊಡ್ಯೂಸ್ ಮಾಡ್ತಾರೆ ಬಂದಾಗ ಅವೇ ಸುದ್ದಿ ಅಂಡ ಅಡೆಗೆ ಅವು ಸೂಪರ್ ಹಿಟ್ ಅಂದ ಅಡೆಗೆ ಕನ್ಫರ್ಮೇಶನ್ ಬೈದಿಡು ಸೊ ಈ ಸಿನಿಮಾಡು ಪಾಲ್ಪಡೆನ ನಿಮಗೆ ಏತ್ ಖುಷಿ ಇದೆ ಸರ್ ಮಸ್ತ್ ಖುಷಿ ಉಂಡು ತುಳು ಫಿಲ್ಮ್ ಮಸ್ತ್ ಮಲ್ದ ಅಂಡ್ ಬಟ್ ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅರ್ನ ಧರ್ಮಪತ್ನಿ ಸಿನಿಮಾ ತುಳು ಸಿನಿಮಾ ಮಲ್ಪುಂಡು ಬಂದಾಗಲೇ ಇಂಕ್ಲೆ ಒಂಜಿ ಪೆರ್ಮ್ಯಾಂಡ್ ಒಂಜಿ ಮೂರ್ದ ಒಂಜಿ ಪೊಣ್ಣು ಒಂಜಿ ಆತ್ಮಲ ಸೂಪರ್ ಸ್ಟಾರ್ನ ಬಡದಿ ಬರ್ತದ ಒಂಜಿ ತುಳುಕು ಒಂಜಿ ಸೇವೆ ಮಲ್ತಾರತ್ತ ಅಂದ್ ಒಂಜಿ ಬಾರಿ ಖುಷಿ ಅಂಡ್ ಬೊಕ್ಕ ತುಳು ಸಿನಿಮಾ ಪಂಡಿಗುಟ್ಲೆ ಎಂಕ್ಲ ತುಳು ಸಿನಿಮಾ ಅವು ಪಿಕ್ಚರ್ದಲ್ಲ ಪಿಕ್ಚರ್ ಅಂದ್ ಬಂಡ್ಯಾರ ಅಂಚತ್ ಅವನ್ ಜಾತ್ರೆದಲ್ಲ ಕೊಂಡು ಈತ ಮಾತ ಸಿನಿಮಾಡು ಲೆಕ್ಕದ ಜನಕ್ಲು ಎಂಕ್ಲನ ಜಾತ್ರೆ ಎಂಕ್ಲನ ಕಲಾವಿದರು ಕಾಂಡೆ ಬಂದಾಗ ಮಲ್ಲ ಕಾರ್ಖಾನೆ ಬಿಡ್ಲಾಕ ಬೈಯಾನಿಗೆ ಗಾರ್ಮೆಂಟ್ ಫ್ಯಾಕ್ಟರಿ ಇಜ್ಜಿ ಬಜ್ಜಿ ಕೊಟ್ಟಾಯ ಕಂಪನಿ ಬಿಡ್ಲಾಕ ಒಂಜಿ 30 ಕಾರ್ ಆರ್ಟಿಸ್ಟ್ ನಾಕಲ್ನ ಓ ದೇವ ಮಲ್ಲ ಒಂಜಿ ಈ ಯೋಗರಾಜ್ ಭಟ್ರನ ಒಂಜಿ ಪ್ರೊಡಕ್ಷನ್ ತೂತಾನ್ ಒಂದು ಪ್ರೊಡಕ್ಷನ್ ಗಣೇಶ್ ಸಾರ್ನಲ್ಲಿ ಹಂಚಿದ್ರು ಗಣೇಶ್ ಸಾರ್ನಲ್ಲಿ ತೂತೀನಿ ಅವು ಸಾಧಾರಣ ಒಂಜಿ 20 ವ್ಯಾನ್ ಟಿ ಐದು ಬೊಕ್ಕು ಅವು ಹ್ಯೂಜ್ ಬಂಡ ಕ್ಯಾಮರಾ ಅವು ಒಂದು ಕ್ರೇನ್ ಬಂದಾಗ ಹಾಕ್ಲೇಗೆ ಒಂಜಿ ಮಲ್ಲ ಕಂಡನೆ ಕೊರಡು ಆತು ಮಲ್ಲ ಎಂಕಲ್ಲೆಲ್ಲ ಹಂಚಿನೆತ್ತರು ಮುರಾಣಿ ತೋನಾಗ ಅಂಚ ಮ್ಯಾಮ್ ಮಾತ ವಿಷಯಡ್ಲ ಈ ಸಿನಿಮಾ ದೇವರಿಗೆ ಎಂದಾವಡು ಇನಿ ಪುತ್ತೂರುಡುಲ್ಲ ಮಾಲಿಂಗೇಶ್ವರ ದೇವರ ನಟದು ಬತ್ತ ಮ್ಯಾಮ್ಗೂ ಒಂಜಿ ನೆಟ್ ಸಕ್ಸಸ್ ಅಂತ ಗ್ಯಾರಂಟಿ ತಿಕ್ಕೊಂಡು ದಯಪಂಡ ಗೋಲ್ಡನ್ ಸ್ಟಾರ್ ಅಂತ ಪುದಾರ್ ಬತ್ತಿದ್ದ ದಯಬಲ್ಲಿ ವೆರಿ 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 ಸಕ್ಸಸ್ ಅವು ಪ್ರೊಡ್ಯೂಸರ್ಗೆ ಗೋಲ್ಡ್ ಚಮಚ ಕೊಟ್ಲೇಕ ದೆತೊನ್ಲೆ ಅಂಚ ಗೋಲ್ಡನ್ ಸ್ಟಾರ್ನ ಧರ್ಮಪತ್ನಿ ಆ ಗೋಲ್ಡನ್ ಸ್ಟಾರ್ ಆವಡೊಂದಾಂಡ ಐತ ಪಿರ ಒಂಜಿ ಶಕ್ತಿ ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ವುಮನ್ ದಟ್ ವುಮನ್ ಈಸ್ ಶಿಲ್ಪಾ ಮ್ಯಾಮ್ ದಟ್ಸ್ ಇಟ್ ವೆರಿ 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 ಸಕ್ಸಸ್ ತಿಕ್ಕಳು ವೆರಿ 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 ತುಳು ಮೂವೀಸ್ ಲ ಮಾಡ್ತಾರೆ ಸರ್ ಏತ್ ಖುಷಿ ಹಾಕೊಂಡು ಈ ಸಿನಿಮಾ ಒಂಜಿ ಆಕ್ಟಿಂಗ್ ಮಲ್ಪರೆಗೆ ಪೂರ ಮೂವಿಲಿ ರಿಪೋರ್ಟ್ ಕನ್ಫರ್ಮ್ ಈ ಮೂವಿ ಎಕ್ಸ್ಪೈರ್ ಶಿಲ್ಪ ಮ್ಯಾಮ್ ಈಗಲೇ ಖುಷಿ ಆಗೋದು ದೇವನಾಗ ಆತ್ಮಲ್ಲ ಸ್ಟಾರ್ನ ಶ್ರೀಮತಿ ಅಂಡದ ಅದು ಬಡಿದೆ ಅಂಡದ ನಮ್ಮ ಕರಾವಳಿ ದಪ್ಪಂದು ಅವು ಬಂದ್ರೆ ಈಗಲೇ ಮಸ್ತ್ ಹೆಮ್ಮೆ ನಮ್ಮ ತುಳು ಭಾಷೆದ ಮೆತ್ತು ಇದೀತಿ ನಮ್ಮ ಓಕೆ ಪ್ರೀತಿ ನನ್ನ ಕಂಚಿನ ಪಡೆದ ಬಂದಾಗ ನಲ್ಲಾತು ಪಿಕ್ಚರ್ ನೋಡ್ಕೊಳ್ಳೋ ತುಳು ಭಾಷೆ ಉರಿಯೋರು ತುಳು ಸಂಸ್ಕೃತಿ ಉರಿಯೋರು ಅಂದ್ರೆ ನಮ್ಮ ಪಿಕ್ಚರ್ ಮುಖ್ಯವಾಯಿನ ಹಂಗೆ ಅದು ಎಡ್ಡೆ ಪಿಕ್ಚರ್ ಮಲ್ದಿರಿ ಸಂದೀಪ್ 10 ಜನ ಕಲಾವಿದರು ಮಾಸ್ಟರ್ ಬಂದೆ కానీ ಒಂದು 10 ಜನ ಕಲಾವಿದರು ಒಂದು ಜಾತ್ರೆದು ಇರುವ ಆ ಕಲಾವಿದರು ಮಾತೆಲ್ಲ ಇರ್ತದೆ ಅಲ್ಲಿ ಮಾತಿರಲ್ಲ ಎಡ್ಡೆ ಪಾತ್ರ ಕೊಡ್ದು ಪಿಕ್ಚರ್ ಮಾಡ್ತೀನಿ ಸಂದೀಪ್ ಅದ್ರ ಬಗ್ಗೆ ಮಸ್ತ್ ಎಂಗ್ಲಿ ಖುಷಿ ಆಗೋದು ಅದನ್ನ ಇಲ್ಲಿ ಜೂಪಲ್ಲೇಕ ಎಡ್ಡೆ ಮನಸ್ಸ ಎಡ್ಡೆ ವ್ಯಕ್ತಿತ್ವದೊಳಗೆ ಈ ಪಿಕ್ಚರ್ ಗೆಂದೋಡು ಇಂದು ನಲ್ಲಾತ್ ಗೋಲ್ಡನ್ ಸರ್ ನಲ್ಲಾತ್ ಎಡ್ಡೆ ಪಿಕ್ಚರ್ ಮಲ್ಕೊಡೋ ಅಂತಲ್ಲ ಆಸೆ ಅಂಚೆ ಮಲ್ತಂಡ ಸುಮಾರು ಜನ ಕಲಾವಿದರು ಬರ್ತೀರಿ ಹೊಸ ಕಲಾವಿದರು ಬರ್ತೀರಿ ನಿರ್ದೇಶಕರು ಬರ್ತೀರಿ ಅಂಚೆ ರೈಟರ್ ಅಂತ ಬರ್ತೀರಿ ಮಾತ್ರ ಅನುಕೂಲ ಅಂಚೆ ಅದು ಗೋಲ್ಡನ್ ಸ್ಟಾರ್ ಅರ್ನ ಇಂದುಲ ಗೋಲ್ಡನ್ ಅದೇ ಉರಿಯಡಿ ಚಿತ್ರ ಪಿಕ್ಚರ್ ಸಕ್ಸಸ್ ಆಗೋದು ಆಸೆ ಓಕೆ ನಮ್ಮ ಊರದ ಪೊಣ್ಣು 17 ವರ್ಷ ಆಯಿ ಬೊಕ್ಕ ಎಗೈನ್ ನಮ್ಮ ಊರಿಗೆ ಬೈದಾನೆ ಅಂಡ್ ಮಾತ ತುಳುವೇರು ಸೇರಿದು ಈ ಅಪ್ಪ ಇಲ್ಲಾರ್ದು ಒಂದು ಬಾಗಿನ ಕೊರ್ಪೆರ ಸಕ್ಸಸ್ ಪಂಪಿನ ಒಂದು ತೂಪಿನ ಪೊರ್ತುನೆಲ್ಲ ಆಗಸ್ಟೆಡ್ ಆಯ್ತಾ ರಿಸಲ್ಟ್ ಬರ್ಕೊಂಡು ತುಳು ಮೂವಿ ಮಲ್ಪೊಡು ಬಂದು ದಾಯಿ ಎನ್ನೆಡು ಅಂಡ್ ಈ ತುಳು ಮೂವಿ ಮಲ್ಪೊಡು ಡಿಸೈಡ್ ಮಲ್ಪನಾಗ ಇನ್ನ ಯಜಮಾನ ದಾದ ಪಂಡೆ ಫಸ್ಟ್ ಪಾರ್ಟಿರ ಕೀರ್ತಿ ಆಕ್ಚುಲಿ ನನ್ನ ಮನಸ್ಸಲ್ಲಿ ಇತ್ತುಂಡು ಕನ್ನಡ ಪ್ರೊಡಕ್ಷನ್ ಅವಂದೇ ಇತ್ತು
ಮಲಯಾಳಿ ಜೊತೆಲಿ ಮಲ್ತ ಬೊಕ್ಕ ಕೂಲ ಅಂಡ್ ಬೊಕ್ಕ ಗೀತಾ ಅಂಡ್ ತುಳು ಫಿಲ್ಮ್ ಒಂಜಿ ಮಲ್ಪೊಡು ಬಂದು ಮಸ್ತ್ ವರ್ಷದ ಆಸೆ ಇತ್ತಿಂಡು ಟೈಮ್ ಆವೊಂದಿತ್ತಿಜಿ ಆತೆ ಒಂಜಿ ಸ್ಕ್ರಿಪ್ಟ್ ಬತ್ತುಂಡು ಐ ಕಾಂಟ್ಯಾಕ್ಟೆಡ್ ಸಂದೀಪ್ ಎಂಕ್ಲೆ ಮಾತ ಮೀಟ್ ಆಯ ಸ್ಕ್ರಿಪ್ಟ್ ಮಸ್ತ್ ಇಷ್ಟ ಅಂಡ್ ಲೈಕ್ ವಿ ಆರ್ ಗೋಯಿಂಗ್ ಅಹೆಡ್ ಬಂದು ಸೊ ಇತ್ತೆ ಒಂಜಿ ಕಾಲ ಕೂಟ್ ಬೈದುಂಡು ಮಲ್ದ ಎಂಕ್ಲು ಸಿನಿಮಾ ಖುಷಿ ಪಂಡ ಸತ್ಯ ಪನ್ಪೆ ಐ ನೆವರ್ ಎಕ್ಸ್ಪೆಕ್ಟೆಡ್ ಮೂಲ್ ಬತ್ತು ಪಿಕ್ಚರ್ ಮಲ್ಪುನಾಗ ಇಂಚಿನ ಒಂಜಿ ಇಂಕ್ ರೆಸ್ಪಾನ್ಸ್ ತಿಕ್ಕೊಂಡು ಫಸ್ಟ್ ನೆನಪುಂಡು ಏನ್ ಬತ್ತದ ಸೆಟ್ ಮಾತಾಡಲ್ಲ ಪಾತೆರ್ನಾಗ ಐ ಡಿಂಟ್ ನೋ ಬಿಕಾಸ್ ಆಸ್ ಅ ಲೇಡಿ ಪ್ರೊಡ್ಯೂಸರ್ ಏನ್ ಒಂಜಿ ಫಸ್ಟ್ ಟೈಮ್ ಬೈದೆ ಮೂಲು ತುಳುಕು ಸೆಟ್ ಮಾತ ಘಟಾನುಘಟಿ ನಕಲು ಬಂದು ಗೊತ್ತಿತ್ತು ಎಂಚ ಒಪ್ಪೇರ್ ಮಾತಾಡ್ಲ ಎನ್ನೊಟ್ಟಿಗೂ ಬಂದು ನನ್ನೆಲ್ಲ ಹೆಂಗ್ ಗೊತ್ತಿತ್ತುಜಿ ಬಟ್ ಇಟ್ ವಾಸ್ ಇತ್ತರ ಕಾರಣ ಏತ್ ತೆಳ್ಕೊಂಡಿತ್ತ ಪಂಡ ಐ ಬಿಕಮ್ ಮೋರ್ ಲೈಕ್ ಅ ಫ್ಯಾಮಿಲಿ ಇತ್ತೆ ಅಕ್ಲೆ ನೊಟ್ಟಿಗೂ ಐ ಗಣೇಶ್ ಸರ್ಗಳ ಅವೇ ಅನ್ಬೋದು ದೇವ್ರ ವಾಸಂಟ್ ಅ ಡೇ ಒಂಜಿ ದಿನ ಇತ್ತಿಜಿ ವೇರ್ ಐ ವಾಸ್ ನಾಟ್ ಲಾಫಿಂಗ್ ಆತ ಖುಷಿ ಅನ್ ಕೆಲಸ ಮಲ್ತದೆ ಐ ಥಿಂಕ್ ದಟ್ ಇಸ್ ಇಂಟರ್ನ್ ಸ್ಕ್ರೀನ್ ತೋಜೊಂದುಂಡು ಆ ಖುಷಿ ಎಂಕ್ಲೆನ ಖುಷಿ ಒಂಜಿ ಕೆಲಸ ಮಲ್ತಿಂಡ ಆಯ್ತಾ ಒಂಜಿ ರೆಸ್ಪಾನ್ಸೇ ಬೇತೆ ರಿಸಲ್ಟೇ ಬೇತೆ ಒಪ್ಪುಂಡು ಸೊ ಐ ಆಮ್ ವೆರಿ ಹ್ಯಾಪಿ ಅಂಡ್ ಬತ್ತದ ಮೂಲು ಸಿನಿಮಾ ಮಲ್ದೆ ಇಂದೊಂಜಿ ಫಿಲ್ಮ್ ಎಂದಿಂದ ಏನೋ ಎಂಕೊಂಜಿ ಒಂಜಿ ಹುಮ್ಮಸ್ ತಿಕ್ಕೊಂಡು ನಾನಲ್ಲ ಪಿಕ್ಚರ್ ಮಲ್ಪೊಲಿ ಅನ್ನೋ ಒಂಜಿ ಸಕ್ಸಸ್ ತಿಕ್ತಿದ್ದು ಬಂದು ಅವ್ ಮಾತ ಜನ ಓಕೆ ಇದು ಗೋಲ್ಡನ್ ಸ್ಟಾರ್ ಮೂವಿ ಮಲ್ಪುನ ಈಸಿಯಾ ನಮ್ಮ ಈ ಸ್ಟಾರ್ಸ್ ಮೂವಿ ಮಲ್ಪುನ ಈಸಿಯಾ ಓ ಈಸಿ ಎನಿ ಡೇ ಅಂದ್ರೆ ಅಲ್ಪ ದಾದ ಹಾಕೊಂಡು ಪಂಡ ಹಿಯರ್ ಐ ಫೆಲ್ಟ್ ಮೋರ್ ಲೈಕ್ ಒಂಜಿ ಲೈಕ್ ಐ ಸೆಡ್ ಫ್ಯಾಮಿಲಿ ವಿವರ್ ಆಲ್ ಒಟ್ಟಿಗೆ ಕೂಲೊಂದು ಪಾತ್ರ ಒಂದಿತ್ತ ತೆಲ್ತೊಂದಿತ್ತ ಪಣ ಈಗ ತೆಲ್ಪುನ ಪುಂಡ ಮಸ್ತ್ ಇಷ್ಟ ಆರಕ್ಕೆ ಗೊತ್ತಿಲ್ಲ ತಿಕ್ಕೊಂಡು ಡಬ್ಬಿಂಗ್ ಇಡ್ಲ ಪಿಕ್ಚರ್ ಎವ್ರಿ ಫ್ರೇಮ್ಡ್ ಇಡೀ ಡಬ್ಬಿಂಗ್ ಸ್ಟೂಡೆಂಟ್ ಕಲ್ಕುನ ಸೌಂಡ್ಗೆ ಏನೋ ಸೊ ದಟ್ ಇಸ್ ಹೌ ಐ ಆಮ್ ಸೊ ಅಲ್ಪ ಒಂಚೂರು ದಾದ ಹಾಕೊಂಡು ಒಂಚೂರು ಸೀರಿಯಸ್ನೆಸ್ ಉಪ್ಪುಂಡು ಸೆಟ್ಟೆಡ್ ಮಾತ ಲೈಕ್ ಗಣೇಶ್ ಇಸ್ ಅದರ್ವೈಸ್ ವೆರಿ ವೆರಿ ಮಚ್ ಫನ್ ಮಸ್ತ್ ಆರ್ಲ ಮಸ್ತ್ ಜೋಕ್ ಮಲ್ತೊಂದು ಉಪ್ಪೇರು ಮಾತ ಬಟ್ ಈತ ಜನ ಮೂಲ ಆರ್ಟಿಸ್ಟ್ ಲೈಕ್ ಈತ ಜನ ಒಟ್ಟಿಗೆ ನಮ್ಮ ಭಾಷೆ ಎನ್ನ ಭಾಷೆ ಪಾತೆರ್ನಾಗ ಕನೆಕ್ಷನ್ ಬೇತೆ ಯು ನೋ ಇಟ್ ಇಸ್ ಡಿಫ್ರೆಂಟ್ ಸೊ ದಟ್ ಇಸ್ ವೈ ಐ ಥಿಂಕ್ ಮೂಲೆಂಕ್ ಐ ರಿಯಲಿ ಎಂಜಾಯ್ ವರ್ಕಿಂಗ್ ಓಕೆ ಸೊ ಇತ್ತೆ ಮಾತ ಸ್ಟಾರ್ಸ್ ನಕಲ್ ನಮ್ಮ ತುಳುನಾಡದ ಪೂರ ಸ್ಟಾರ್ಸ್ ನಕಲಿ ನಮಕ್ ತೂಪಿನ ಬಂಡನೆ ಪರ್ವ ಐಟಲ್ಲ ಇರೆಗ್ ಜಾಸ್ತಿ ಪಂಡ ಜಾಸ್ತಿ ತೆಲ್ಪಾದಿನಿ ಈತ ಜನಟ್ ತೆಲ್ಪಾದಿನಿ ಈಜಿಂದ ಮಸ್ತ್ ಹ್ಯಾಂಡಲ್ ಮಲ್ಪರ ಮೇರೆನ್ ಮಸ್ತ್ ಬಂಗ ಬೈದ ಪಂಡ ಇನ್ ಅ ಗುಡ್ ವೇ No, there is nobody like each one. Alpa aklotu kulo noda apa gotapundu. Competition edu onji counter barondu oppondu. Nobody is less. Okay. You know, pura same like same. Ai kalpa madde kulo nodu. Ai papa bande papa. Ekla direct. ಐನ್ ಏರ್ಲ ಮುಟ್ಟೆರ್ಲ introduction ಮಾತೊಂದಿತ್ತೆ ಲೂಟಿ ಜನ ಜೋಕುಲು ಬೇರೆ ಕೆಲವು ಲೂಟಿದ ಜೋಕುಲು ಐನ್ ಮುಟ್ಟು ನೇನು ಹೋಯ್ತು ಅವ್ರು ಎಂಚಿನ ಮುಟ್ಟು ಅಪ್ಪಣ್ಣ ಎಂಕ್ ಆರ್ ಇಂಚ ಡೈರೆಕ್ಟ್ ಮಲ್ತೇರ್ ಬಂದೆ ಒಂಜಿ ಕ್ವೆಶ್ಚನ್ ಅವೇ ಅರ್ನ ಒಂಜಿ ಕಂಟ್ರೋಲ್ ಬತ್ತಿನ ಐಟಿ ಮಾತೆರೆಗಳ ಕಲಾವಿದರದ ಪಾಪ ಮರ ಸಂದೀಪ್ ನಾನು ಅಂಚಾನೆ ಪಾಪ ಮರ ಕಂಪ್ಲೀಟ್ ಮಾಡ್ತು ಪೋಲೆ ಎಲ್ಲ ಯಾರಿಗೂ ಕೂಡ ಬಂದ ಕಂಟಿನ್ಯೂಟಿ ಮಲ್ತು ಪಾಪ ಆತ್ ಪಾಪ ಅನ್ನಾಗ ಮಾತ ಕೂಡ ಮೇಕಪ್ ಬೇಯ್ದಿನ ಮೇಕಪ್ ಬೇಯ್ದಿನ ಮೇಕಪ್ ಕೆಲವು ಮೀಶ ತೆತ್ತ ವಾಪಸ್ ಆತುಜಿ ಮರ ಸಿ ಅಂದ ಕೂಡ ಮಾಡಿದಾಗ ಫೈಟ್ಸ್ ಸೀನ್ ಇತ್ತು ಎಂಕಂಡ ಫೈಟ್ ಮಲ್ಪದ ಬಂದು ಏರ್ಲ ಮನುಷ್ಯ ಜಾತಿ ಫೈಟ್ ಸೀನ್ ತೂಂಡ ಹಿಲೇರಿಯಸ್ ಏತ್ ಎವ್ರಿ ಟೈಮ್ ಡಬ್ಬಿಂಗ್ ಮಲ್ಪುನಾಗ ಇದು ಮಲ್ಪುನಾಗ ಓಡ್ ಆತ ತಂದಿತ್ತ ಇದೆ ಆಕಲ್ ಪನೊಂದುಲ್ಲೇರಿ ಪಾಪ ಇತ್ತಿನ ಈಗ ನಮ್ಮ ಮಾತೆಲ್ಲ ಬೇಗ ಬೇಗ ಬೆಲೆ ಮಲ್ತೊಂದಿತ್ತಾನೆ ಒಂದು ಟ್ರಿಕ್ಸ್ ಇಜಿಂದ ಇಪ್ಪುನನೆ ಇಂಚನೆನ ಟ್ರಿಕ್ಸ್ ಅಲ್ಲ ಪೂನೆ ಇಪ್ಪುನನೆ ಅಂಚ ಇರುವುದೇ ಹೀಗೆ ಎಲ್ಲಿದ್ದೆ ಬಂದ ಪ್ರತಿ ಫಿಲ್ಮ್ಗಳ ಅಸೋಸಿಯೇಟ್ ಆದ ಕೆಲಸ ಮಾಡಿದ್ರು ಸಂದೀಪ್ ಆ ಶಿಸ್ತು ಅವ್ರು ಬೈದ್ರು ಅವೇ ಶಿಸ್ತನ್ನು ಕಂಟಿನ್ಯೂ ಮಾಡ್ತಾರೆ ಓಕೆ ಅಲ್ಪ ಅಸೋಸಿಯೇಟ್ ಆದ ವರ್ಕ್ ಮಲ್ತದ ಮುಲ್ಪ ಅಲ್ಪ ಸರ್ಗೆ ಡೈರೆಕ್ಟ್ ಮಲ್ತನಾಗ ಇಂಚನೆ ಬೇಗರ್ದಾರ ತಾನೆ ಅಂತ ಬೇಗ
ಏರು ಮಾಸ್ಟರ್ ಆಡು ಭೋಜನ್ಯ ಆಡು ನಮ್ಮ ಅರವಿಂದ ಅಣ್ಣೆ ಆಡು ನೈನ್ ಅಣ್ಣೆ ಆಡು ನಮ್ಮ ದಾದ ಬೋರ್ಡು ಅವು ಮಲ್ದಿರು ಓಲ್ಲ ಇಂಕ ಬಂಗ ಆತ್ಮಲ್ಲ ಕಲಾವಿದರ ಅಂಡಲ್ಲ ಓಲ್ಲ ಬಂಗ ಕೊರ್ತುಜೀರು ದೇವಂಡ ಯಾನು ಅವು ಇಂಕ ಮುಕ್ಕಲ್ನ ಡ್ರೆಸ್ ಓ ಡ್ರೆಸ್ ಈ ಮುಂದೆ మేము కుదిరే కర్రగా నృత్యం ఆ కుదిరే డ్రెస్ నడుము జనకు పాడదు ఎంకు ఆయన పాడితే ఎందుకు పన్నారు ఆపించి పండు అడే ఉంటుంది ఈ డ్రెస్ నరేగా ఎంచో పాడడు ಮಕ್ಕ ಪಾಡಿ ಅವು ನೇರ ಪಾಡ್ದಿನ ಒಬ್ರು ದುಂಬು ಪಾಡ್ದು ನಲ್ತು ದಿನ ಇರ ಐದು ಪಾಡ್ದು ದಮ್ಮು ಕಟ್ಟದು ಹಾಜರ ಹಾಜರ ಉಂಟು ಬರ್ಸ ಹೋಯ್ತೀನಿ ಕೂಡ ಎಡ್ಡೆ ವೈದನು The introduction. ಮಸ್ತ್ introduction. ಭಾರಿ show. ಮಸ್ತ್ ಲೈಕ್ ಓಕೆ ಸೊ ಆಗಸ್ಟ್ ಡೇನ ಜುಲೈ ಡೇ ನಮ್ಮ ಬೇಗ ತೂವಲ್ಲಿ ಅಂದ್ ಇದು ಪನ್ನಾಗ ಕ್ಯೂರಿಯಾಸಿಟಿ ಜಾಸ್ತಿ ಆವೊಂದುಂಡು ಮೂವಿ August 7th ಗೆ. August 7th ಓಕೆ ಸೊ ಇದೆ ಓಕೆ ಸೊ ಮುಲ್ಪ ಸ್ಪೆಷಾಲಿಟಿ ಒಂಜಿ ಕಾಮನ್ ವಿಷಯದಾದುಂಡು ಸರ್ನ್ ಬುಡ್ದು ಅದನ್ನ ಗೊತ್ತಜ್ಜಿ ಮೂಜಿ ಜನಟ ಒಂಜಿ ಕಾಮನ್ ವಿಷಯದಾದುಂಡೆ ಗೆಸ್ ಮಲ್ಪಲೆ ಆಕ್ಟಿಂಗ್ ಬುಡ್ದು ಒಂಜಿ ವಿಷಯ ನಿಕ್ಲಿಗೆ ಮಸ್ತ್ ಇಷ್ಟ ಮೂಜಿ ಜನಟ್ಟು ಒಂಜಿ ಕಾಮನ್ ವಿಷಯ ಉಂಡು ಆಕ್ಟಿಂಗ್ ಬುಡ್ದು ನಿಕ್ಲಿಗೆ ಒಂಜಿ ವಿಷಯ ಮಸ್ತ್ ಇಷ್ಟ ಸಿಂಗಿಂಗ್ ಕಮ್ಮಿ ಮಾತಾಡಲ್ಲ ಕರೆಕ್ಟ್ ಮೂಜಿ ಜನಲ ಭಾರಿ ಶೋಕ್ ಪದ್ಯ ಪನ್ಪುನತದ ಸೊ ಸ್ಪೆಷಲಿ ಗೋಕುಲ ರಾಧೆ ಅವು ಗೋಲ್ಡನ್ ಸ್ಟಾರ್ ನ ರಾಧೆ ಪಂತಿನ ಪದ್ಯ ಸೊ ಅವು ಒಂದು ಸ್ಪೆಷಲ್ ಮುಲ್ಪ ಅಂಡ್ ಮುಲ್ಪ ಅದು ನಾಟಕಡು ಪಾತೆನೇ ನಮ್ಮ ಪದ್ಯ ಬಂದು ಸೆಲೆಬ್ರೇಟ್ ಮಾಡುವ ನನ್ನ ಗ್ಯಾಪ್ ಪದ್ಯ ದಿಕ್ಕಿಡ ಅವು ಪರ್ಬನೆ ನಮಕ್ ಸೊ ಇತ್ತೆ ಒಂಜಿ ಎಲ್ಲ ಚಾಲೆಂಜ್ ಮಲ್ಪುಗ ಅನ್ನೊಂಜಿ ಆಸೆ ಅಯ್ಯೋ ಬಡ್ಚಿ ಗಪ್ಪ ಅವೊಂಜಿ ಪನ್ನುಡು ಸಿಂಗಿಂಗ್ ಪನ್ಪುಜಿ ಆನ ಸಿಚುಯೇಷನ್ ಪನ್ಪೆ ಸಿಚುಯೇಷನ್ ಗಾನಾಗ ಓ ಸಾಂಗ್ ನಿಕ್ಲೆಗ್ ನೆನಪಾಪುನು ಓಕೆನಾ ಕನ್ನಡ ಸಾಂಗ್ಸ್ ಆದಿಪ್ಪು ತುಳು ಸಾಂಗ್ಸ್ ಆದಿಪ್ಪು ನಿಕ್ಲೆಗ್ ಕಂಫರ್ಟ್ ಐತನ ಕನ್ನಡ ಸಾಂಗ್ಸ್ ಮಲ್ಪುಗನೆ ನೀರು ದಲ ಬೋಡಿತು ಓಕೆ ರಡ್ಡು ಟೀಮ್ ಮಲ್ಪುಗ ಅಂಚಿ ಇಂಚಿ ರಡ್ಡು ಟೀಮ್ ಮಲ್ಪುಗ ಸರ್ ದಲ ಕಾಂಟ್ರಿಬ್ಯೂಟ್ ಮಲ್ಪುಲೆ ಆರು ಮಲ್ಪೇರು ಹೇಳಿ ಮಲ್ಪುಲೆ ಓಕೆ ಸಿಚುಯೇಷನ್ಸ್ ಬಂದ್ರೆ ಎಕ್ಸೂಟ್ ಆಗ್ತೀನ ಎನಿ ಸಾಂಗ್ಸ್ ಓಕೆನಾ ಓಕೆ ಫಸ್ಟ್ ಇಂಚಿ ಇಂಚಿ ಮೆಣಸಿನ ಹಾಕೊಂಡು ಓಕೆ ರೈಟ್ ಸೈಡ್ ಓಕೆ ಓಕೆ ಫಸ್ಟ್ ಇಂಚಿ ಯಾರು ಅರ್ಜೆಂಟ್ ಫಿಲ್ಮ್ ಚೆನ್ನಾಗಿ ರನ್ ಆಗುತ್ತೆ ಅಂತ ಗೊತ್ತಿದ್ದು ಫ್ಲಾಪ್ ಆದ್ರೆ ಫಿಲ್ಮ್ ಎಡ್ಡೆ ರನ್ ಆಪುಂಡು ಎಂದುಪ್ಪ ಅಂಡ್ ಫ್ಲಾಪ್ ಆಪುಂಡು ಆ ಟೈಮ್ಗೆ ಓ ಸಾಂಗ್ ನೆನಪಾಪು ಇದು ಯಾರು ಇದು ಯಾರು ಬರದ ಕಥೆ ಆಯ್ಕೆ ಬಂದ್ಬಿಟ್ಟ ಈ ಪಿಕ್ಚರ್ ಓಕೆ ನೈಸ್ ಓಕೆ ಸೊ ಇತ್ತೆ ಕಣ್ಣನೆ ಬುಡೇದಿ ಆರ್ಗ್ಯುಮೆಂಟ್ ಮಲ್ಪನಾಗ ಬುಡೇದಿನ ತಪ್ಪುಂದು ಗೊತ್ತಿಪ್ಪುಂಡು ಆಂಡಲ ಸಾರಿಕ್ ಏನಾದ್ರೆ ರೆಡಿ ಇಪ್ಪುಜದೆ ಆ ಟೈಮ್ ಕಣ್ಣನೆ ನಾಕ್ಲೆನ ಮೈಂಡ್ ಓ ಸಾಂಗ್ ಬಲ್ ತಪ್ಪು ಬಿಡೇದಿನ ಸಾರಿಕ್ ಏನಾದ್ರೆ ರೆಡಿ ಇಪ್ಪುಜೆ ಎಕ್ಸ್ಪೀರಿಯನ್ಸ್ ಆದಿ ಗೊತ್ತು ಹೃದಯದ ನೂರು ಮಾತು ಕೇಳೆ ನನ್ನ ಚೆಲುವೆ ಅವಲ ಇದು ಮಾತ್ರ ಬಾಕಿ ಕೊಡ್ಲತ್ತೆ ಓ ಅಣ್ಣದ ಸಾಂಗ್ ನೆನಪುಂಡೆ ರಾತ್ರಿ ಆಯ್ತು ಅವು ಸೈಲೆಂಟ್ ಇಪ್ಪು ನಂಗೊಂಚೂರು ಜೋರ್ಡು ಬಂದಿತ್ತೆ ಆ ಸಾಂಗ್ಸ್ ಬಂದಾಗ ಸೀದಾ ಯಕ್ಷಗಾನದ ಸಾಂಗ್ಸ್ ದಡೆ ಪೋಯಿರ್ತದೆ ಓಕೆ ಇತ್ತ ಮ್ಯಾಮ್ಗೆ ಸ್ಪೆಷಲಿ ನಮ್ಮ ಕೇರೆಗಾಂಡಲ ಮಿತ್ತು ಕ್ರಶ್ ಇಪ್ಪಿನ ಅವೇ ಆಣದು
ನಮ್ಮ ಮಿತ್ತಲ ಕ್ರಶ್ ಉಂಡೊಂದು ಫೀಲ್ ನಮಕ್ ಗೊತ್ತಾನಾಗ ನಮ್ಮನ್ನ ದಾದ ಸಾಂಗ್ ಇತ್ತು ಪಂಡ ಇನ್ನು ಹಸ್ಬೆಂಡ್ ನ ಸಾಂಗ್ಸ್ ಮತ್ತೆ ಆಯ್ತಾ ರಿಲೇಟೆಡ್ ಮಸ್ತ್ ಅನಿಸುತ್ತಿದೆ ಯಾಕೋ ಎಂದು ಕರೆಕ್ಟ್ ಓಕೆ ಸೊ ಇತ್ತೆ ನಮ್ಮ ಬಗ್ಗೆ ಗಾಸಿಪ್ ಮಲ್ಪನಕ್ಕಿನ ಬಗ್ಗೆ ನಮಗೂ ಗೊತ್ತುಂಡು ಆಂಡಲ್ ಆಕಲಿ ಎದುರು ಬಂದಾಗ ಒಂಚೂರು ಬಕೆಟ್ ಪತ್ತನಾಗ ಆ ಟೈಮ್ ಇಡುವ ಸಾಂಗ್ ಪರ್ಫೆಕ್ಟ್ ಓಕೆ ಸೊ ಮದಿಮೆ ಆಯ್ಬೇಕಲ್ಲ ನಮ್ಮನ್ನ ಲವ್ ಲೈಫ್ ನೆನಪಾನಾಗ ಆ ಒಂಜಿ ಫೀಲ್ ನೆನಪಾನಾಗ ದಾದ ಸಾಂಗ್ ನೆನಪ ಮದಿಮೆ ಆಯ್ಬೇಕಲ್ಲ ನಮ್ಮನ್ನ ಲವ್ ಲೈಫ್ ನೆನಪಾನಾಗ ಲವ್ ಮಲ್ಪ್ ನಿಂತು ನಂಚಿನ ಡೇಸ್ ನೆನಪಾನಾಗ ಓ ಸಾಂಗ್ ನೆನಪ ಬಂದರೆ ನಾಳೆ ಸಂಗೀತ ಫೋನ್ ಬಂದಂತೆ ಓಕೆ ಸೊ ಇದಕ್ಕೆ ಸರ್ ದಾದ ಮೈಂಡ್ ವಾಯ್ಸ್ ಕಾಸು ಬರ್ಪುಡ ಪಂಡ ಓಕೆ ಇತ್ತೆ ಸರ್ ಡೈರೆಕ್ಟ್ ಮಲ್ದಿನ ಮೂವಿ ಇತ್ತೆ ಇಲ್ಲ ಡೈರೆಕ್ಟರ್ ಇಲ್ಲ ಪ್ರೊಡ್ಯೂಸರ್ ಇತ್ತೆ ಓ ಅಂಡಲ್ಲ ಮೂವಿಗ್ ಎಡ್ಡೆ ಹೀರೋನ್ ಬೋಡೊಂದು ಜಾಸ್ತಿ ಕಾಸು ಕೊರ್ದಿಪ್ಪರ್ ಬಟ್ ಆಕಲೆ ಎಡ್ಡೆ ಪರ್ಫಾರ್ಮ್ ಮಲ್ತೊಂದಿತ್ತು ಡಿಸಪಾಯಿಂಟ್ ಮಲ್ತೊಂದಿತ್ತು ಉಲ್ಲೆ ಆಲ್ರೆಡಿ ಅಗ್ರಿಮೆಂಟ್ ಆತಂಡ್ ಅಪ್ಪಾಗ ದಾದ ಸಾಂಗ್ ನೆನಪ ಹೀರೋಯಿನ್ ಏನ ಈಗ ಹೀರೋಯಿನ್ ಬಂಡ ಒಂಚೂರು ಡಿಸಪಾಯಿಂಟ್ ಆಂಡ್ ಅನ್ಸಿದ್ ಹೀರೋ ಅಂಡಲ್ಲ ಮಲ್ಲಿತ್ತು ಫೆಮಿನಿಸ್ಟ್ ಹೀರೋಯಿನ್ ಕಂಡಬಿಟ್ಟು ಕಾಸು ಕೊಡ್ತಾನೆ ಹಾಲು ಸರಿ ಮಲ್ತಂದಿದ್ದ ಈಜಿ ನಾಟೆ ಮಾನವೇ ನಿನ್ನಮ್ಮಡಿಗೆ ಸರ್ ಈರ್ ದಾದ ಸಜೆಸ್ಟ್ ಮಲ್ಪರೆ నేను బరుంది మన ఎడ్డే హీరోయిన్ తిక్కుదేరిందా అని ಓಕೆ ಇತ್ತೆ ಗಣೇಶ್ ಸರ್ ಸ್ಕ್ರೀನ್ ದ ಮಿತ್ ಮಸ್ತ್ ರೊಮ್ಯಾಂಟಿಕ್ ಆದ ತೋಚಿನಾಗ ಈರೆಗೆ ಓ ಸಾಂಗ್ ಏಪಲ ಕಂಪ್ಲೇಂಟ್ ಮಲ್ಪರ್ ಪೂರ ಪಾಡ್ಕಾಸ್ಟ್ ಇಲ್ಲ ರೊಮ್ಯಾಂಟಿಕ್ ಇಲ್ಲ ದಾದ ಪಂತರ ಐ ಲೈಕ್ ಇದೆ ರಾಧಾ ರಾಧಾ ನಿನ್ನ ಮೌನ ಸಂಭಾಷಣೆ ಐ ಲೈಕ್ ದಟ್ ಸಾಂಗ್ ಓಕೆ ಡನ್ ಇತ್ತೆ ನಿಗ್ಲು ಸರ್ ಮ್ಯಾರಿಡ್ ಓಕೆ ಮ್ಯಾರೇಜ್ ಓಕೆ ಮೂಜಿ ಜನತ್ತ ಮದಿಮೆದ ಲೈಫ್ ನಿಗ್ಲು ಓ ಸಾಂಗ್ ಡಿಸ್ಕ್ರೈಬ್ ಮಾಡ್ತಾರೆ ಸರ್ ಇಂದಾಂಡ ಒಂಜಿ ಪಲ್ಲೆ ಸರ್ ಮದಿಮೆ ಆಯಿ ಬೊಕ್ಕದ ಮದಿಮೆದ ಲೈಫ್ ಎಂತ ಡಿಸ್ಕ್ರೈಬ್ ಮಾಡ್ತಾರೆ ಒಂಜಿ ಸಾಂಗ್ ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದ ಬಾಳಿನಲ್ಲಿ ಆಕಾಶ ಬ್ಯೂಟಿಫುಲ್ ಸಾಂಗ್ ಇತ್ತೆ ಗೊತ್ತಾಂಡು ಚಾಪರ್ಕದ ಪೂರ ನಾಟಕ ಹಿಟ್ಟಾಪುನ್ನಕ್ಕೆ ಅಂಚಿನಾಗ ಮುಂಚೆ ಸಾಪಾಟ್ ರೆಡಿ ಇಪ್ಪುಂಡು ಓಕೆ ಸರ್ ಇನ್ನ ಕತೆ ಇನ್ನ ಮದುವೆದಲ್ಲ ಆಂಡು ಇತ್ತು ಕೂಡ ಕೂಡ ಒಂದೊಂದು ಸಾಂಗ್ ಪಂಡ್ರೆ ಆಂಡು ಮೂಜಿ ಜನ ಇತ್ತೆ ಗೊತ್ತಾಂಡು ಒಟ್ಟಿಗೆ ಸ್ಟಾರ್ಟ್ ಇತ್ತೆ ಮಾಡ್ತೀವಿ ಗೊತ್ತಾಂಡು ಅಲ್ಲಿ ಬಾಯ್ಸ್ಗೆ ಬಾಗುಂದಿಲ್ಲೆರೆಂದು ಬಟ್ ಈರ್ ಪದ್ಯ ಪಂಜಿಂದ ಇಂಕ್ ಅಲ್ಪ ಪೇಮೆಂಟ್ ಆಪುಜಿ ಪ್ಲೀಸ್ ನಮ್ಮ ಎಸ್ ಜಾನಕಿ నుంచి ಮಹಾನ್ ಗಾಯಕಿ ಉಳಿದುపోయారు ನಾವು ನೆನಪು ಮಾತ್ರ ಇತ್ತು ಜಾನಕಿ ನೆನಪು ಮಲ್ಕೊಂಡ ಪದಗಳು ತುಂಬಿದ ಕವನವಿದಲ್ಲ ಹೃದಯವೇ ಅಡಗಿದೆ ಇರಲಿ ಇದರ ಒಡೆತನ ನಿನದೇ ಮೌನದೆ ಎಚ್ಚರವಿರಲಿ
ಮೆಚ್ಚಿದ ಹುಡುಗನಿಗೆ He sang on behalf. ಮಲ್ಲೇಜ್ ನೋ ಪ್ರಾಬ್ಲಮ್ ಅದು ಕೊರೊಂದಿಪ್ಪನ ಸಾಂಗ್ಸ್ ನಮ್ಗೆ ಏನೊಂದಿಪ್ಪನ ಭಾರಿ ಖುಷಿ. ಓಕೆ ಸೊ ಇತ್ತೆ ಸರ್ ಬಾರಿ ಬಂಗಡ ತಿಕ್ಕುನ ನಮಕ್ ಫಿಲ್ಮ್ ಪ್ರಮೋಷನ್ ಆರ್ ಮಸ್ತ್ ಬಿಸಿ ಬೇರೆ ಬಾರಿ ಬಂಗಡ ಆ ಒಂಜಿ ಅಲ್ಪ ನೋಡೆ ತುಡೆ ಯಾನ್ ಅಲ್ಪ ಬ್ಯಾಂಗ್ಳೂರ್ ಬತ್ತು ಪಿಕ್ಚರ್ ಮಲ್ತೊಂದುಲೆ ಪನಿ ಕೂಡ್ಲೆ ಮಾತೆಲ್ಲ ಬತ್ತುದು ಇಟ್ ಫಸ್ಟ್ ಟೈಮ್ ಐ ಥಿಂಕ್ ಇಂಚ ಬತ್ತುದೆ ನೋಟು ಪ್ರಮೋಷನ್ ಮಾತ ಮಲ್ತೊಂದುಲೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂತ ಜನಲ ಲೈಕ್ ಯು ನೋ ಆಫ್ಲನ್ ಆತ್ ಬಿಸಿ ಶೆಡ್ಯೂಲ್ ಬಿಡ್ದು ಏನೊಟ್ಟಿಗೆ ಬತ್ತದು ಪ್ರಮೋಷನ್ ಮಾತ ಮಲ್ತ್ಕೊರೊಂದುಲ್ಲೇರು ಐ ಆಲ್ವೇಸ್ ಬಿ ಗ್ರೇಟ್ಫುಲ್. ಓಕೆ ಇತ್ತೆ ನಮ್ಮ ಸಿನಿಮಾನ ಒಂಚೂರು ಪ್ರಮೋಟ್ ಮಾಡ್ಬುಗ ಸೊ ಸಿನಿಮಾದ ಟಾಪಿಕ್ ಪೋರಬಲ್ಲಿ ಬಟ್ ದಾದ ಪಂಡ ಸಿನಿಮಾಡ್ ಮಸ್ತ್ ಸ್ಟಾರ್ಸ್ ಉಲ್ಲೇರು ಮಾತೆಲ್ಲ ಒಟ್ಟಿಗೆ ಪ್ರಮೋಷನ್ ಬೈಚೇರು ಇತ್ತೆ ದೇವದಾಸ್ ಸರ್ ಉಲ್ಲೇರು ಪಂಡ ಪೂರಕ್ಕೆಲ್ಲ ಇಟ್ಟಿಲೆಕ್ಕನೆ ಒಂಜಿ ಎಲ್ಲ ಟಾಸ್ಕ್ ಸರ್ ಇನ್ನ ಪರ್ಮಿಷನ್ ಇದ್ದಲ್ಲ ಓಕೆನಾ ಯಾನ್ ಪಿಕ್ಚರ್ ಮೂವಿನ ಕೇಳ್ದೆ ಎಂಚ ಒಂದು ಸಿನಿಮಾ ದಾದ ವಿಷಯ ಒಂದು ಕೇಳ್ದೆ ಇದು ಒಂದೊಂದು ಸ್ಟಾರ್ ಲೆಕ್ಕ ಇದು ಪಾತ್ರ ಅಫ್ಕೋರ್ಸ್ ಇದು ಪಾತ್ರ ಓಕೆ ಇತ್ತೆ ಶಿಲ್ಪಾ ಮ್ಯಾಮ್ ಲೆಕ್ಕ ಪಾತ್ರ ಫಸ್ಟ್ ಕಾನ್ಸರ್ಟ್ ಡೈರೆಕ್ಟರ್ ಬಂದ್ಬೋಡು ಪಿಕ್ಚರ್ ಮೂವಿ ಎಂಚ ಇತ್ತಂడి ಸರ್ ಎಕ್ಸ್ಪೀರಿಯನ್ಸ್ ಎಂಚ ಡೈರೆಕ್ಟ್ ಮಾಡ್ತಾರೆ ಸಿನಿಮಾ ಡೈರೆಕ್ಟ್ ಮಾಡಿದೆ ಪಿಕ್ಚರ್ ಡೈರೆಕ್ಟ್ ಮಾಡಿದೆ ಪಿಕ್ಚರ್ ಲಾಕ್ಬೇಕು ಮತ್ತು ಲಾಕ್ ಶೂಟ್ ಹಾಕಿ ಪಿಕ್ಚರ್ ಮಾಡಿದೆ ಲಾಕ್ ఒక ಮಾತ ಕಲಾವಿದೆಲ್ಲ ಇದಕ್ಕೆ ಮಸ್ತ್ ಮಲ್ಲ ಇಲ್ಲ ಕಲಾವಿದ ఒకదే ಓಕೆ ತಾತ್ ಇತ್ತೆ ಮುಲ್ಪುಲ್ಲದತೆ ಆರೆಂಚ ಪಾತ್ರ ಒಂದು ಮೋಸ್ಟ್ ಅವೈಟೆಡ್ ಯಾ ಮಾಸ್ಟರಕ್ಕೆ ನೋಡಿ ಓಕೆ ನಮ್ಮ ಪೂರ ಪ್ರಮೋಷನ್ ಮಿಸ್ ಆಗಿನ ಬೋಲರ್ಸ್ ಅನ್ನ ಅರೆ ಲೆಕ್ಕ ಯಾರು ಪ್ರಮೋಟ್ ಮಾಡ್ತಾರೆ ಹೌದು ಸಣ್ಣ ಬೇಗಿನ ಕಂಡ ಈ ಸಿನಿಮಾ ಇದು ಮಾತೆಲ್ಲ ಮಂತದ ಶಿಲ್ಪಾ ಮೇಡಮ್ ಬೇಗಿನ ಕಂಡ ಎಂಗ್ಳಿಗೆ ಮಾತ್ರ ಇದೊಟ್ಲ ಆರು ಎಂಗ್ಳಿಗೆ ಸಪೋರ್ಟ್ ಮಾಡ್ತೇರು ಬೇಗಿನ ಕಂಡ ನೀರಿನ ಮಲ್ತಂಡ ಮೇಬಿ ಅರೆಗೆ ಸ್ಪೆಷಲ್ ಫೀಲ್ ಅವು ನಮ್ಮ ಹೀರೋ ಅನ್ನ ಫಸ್ಟ್ ಮೂವಿ ಸೊ ಅದು ಇದನ್ನೊಟ್ಟಿಗೆ ಆಕ್ಟ್ ಮಾಡಿದಾಗ ಪಾಪ ಇರುತ್ತೆ ನರ್ವಸ್ ಆಗಿರ್ತಾರೆ ಗೊತ್ತಿತ್ತು ಆರೆ ಎಂಚ ಪಾತ್ರದಲ್ಲಿ ನೀರು ಅಬ್ಸರ್ವ್ ಮಾಡಿರ್ತೇನೆ ಅನ್ಸುತ್ತೆ ನಮ್ಮ ಕುಡಂಚಿದ್ದಾರೆ ಉಮೇಶ್ ಮಿಸಸ್ ಉಮೇಶ್ ಬೇಜಾ ಆಟ ಆಡ್ಸಿ ನೀವು ನಾನು ಸಣ್ಣ ಮಾಡ್ರೆ ವಿಶೇಷ ಕ್ಯಾರೆಕ್ಟರ್ ಪಂಚ ಸಸ್ಪೆನ್ಸ್ ಚೋಟುನ ಕ್ಯಾರೆಕ್ಟರ್ ಒಂದು ಡಿಫ್ರೆಂಟ್ ಸರಿ ಇತ್ತು ಪಕ್ಕದಾದ ಹೇಗೆ ಗೊತ್ತು ಕ್ಯಾರೆಕ್ಟರ್ ಎದುರುಡು ಆ ಕ್ಯಾರೆಕ್ಟರ್ ಬಾರಿ ಶೂಟ್ ಮಾಡಿ
But you nailed it, sir. Super. I know. And ಒಂದು ಚಾಲೆಂಜ್ ಪ್ರಿಪೇರ್ ಮಾಡ್ತಾರೆ ಆಡಿಗೆ ಏನು ಇದು ಮಾಡ್ತಾರೆ ಆಯ್ಕೆ ಇದೇಗ ಮಾತ್ರ ಆ ಚಾಲೆಂಜ್ ಕೊಡ್ತೀರ ಧೈರ್ಯ ಓಕೆ ಸೊ ಈತೆ ಗಣೇಶ್ ಸರ್ನ ಮೂವೀಸ್ ಇಲ್ಲ ಇಲ್ಲ ದಾದಾನೆಲ್ಲ ಕನೆಕ್ಷನ್ಸ್ ಇಂದ ಮೂವೀಸ್ ಫಾಲೋ ಮಾಡ್ತೀನ ಒನ್ ಆಫ್ ಫೇವರೇಟ್ ಮೂವೀಸ್ ಗಣೇಶ್ ಸರ್ನ ಫಿಲ್ಮ್ ಐ ಥಿಂಕ್ ಅರ್ಜುನ್ ಹ್ಯಾಸ್ ಆಕ್ಟೆಡ್ ಇನ್ ಮುಗುಳನಗೆ ಸೊ ಅಪ್ಪಗರ್ದು ವಿ ಆರ್ ವೆರಿ ಕ್ಲೋಸ್ ಓಕೆ ಸೊ ಅಪ್ಪಗಕ್ಕೆ ಯಾ ಈಗ ಫೇವರೇಟ್ ಮೂವಿ ದಾದಾನೆಲ್ಲ ಈಗ ಗಣೇಶ್ ಸರ್ನ ಮೂವಿ ಫಾಲೋ ಗಣೇಶ ಹಾ ಗಣೇಶ ಮುಂಗಾರು ಮಳೆ ನಂಬರ್ 1 ಐದು ಮೂಗು ಒಂಜಿ ಬರ್ತದೆ ಕೋಟ್ಯಾನ್ ಪ್ರೊಡ್ಯೂಸ್ ಮಾಡಿ ಚೆಲ್ಲಾಟ ಚೆಲ್ಲಾಟ ನಾನು ಫಸ್ಟ್ ಚೆಲ್ಲಾಟದ್ದು ಅವಾಗ ಸೆಂಟ್ರಲ್ ಟಾಕೀಸ್ ಇಲ್ಲ ಎನ್ನ ವೆರಿ ಗುಡ್ ಫ್ರೆಂಡ್ ನಾನು ಚೆಲ್ಲಾಟ ನೋಡಿದ್ರ ಎಲ್ಲ ನೋಡಿಲ್ಲ ಬನ್ನಿ ಇನ್ನೆಲ್ಲ ತೊಂದರೆ ಯಾರಪ್ಪಗನೆ ಬಂತೆ ಯಾರು ಗಣೇಶ ಅವರ ಮನೆ ಎಲ್ಲ ಬಂತು ಯಾರಪ್ಪಗನೆ ಬಂತೆ ಇಸ್ ಬಾಯ್ ಯಾರು ಇದು ಕನ್ನಡದ ಒಂದು ಜಾಸ್ತಿ ಆತ್ಮ ಲಕ್ಷಣದಲ್ಲಿ ಹುಡುಗ ಗಣೇಶ್ ಚೆಲ್ಲಾಟದ್ದು ಮತ್ತೆ ಈಗ ಒನ್ ಬೈ ಒನ್ ಸಿನಿಮಾ ಹೋದಾಗ ಸರ್ ಚೆನ್ನಾಗಿದೆ ಸರ್ ಮುಂಗಾರು ಮಳೆ ಸೂಪರ್ ಆಗಿದೆ ಹೀರೋಯಿನ್ ಇನ್ನು ಸ್ವಲ್ಪ ಒಳ್ಳೆ ಚೆನ್ನಾಗಿತ್ತು ಬಂದಿದ್ದೆ ನನಗೆ ಯಾರು ಅಥವಾ ಒಂದು ನೋಡೋದು ಫಸ್ಟ್ ವೀಕ್ ಸೆಕೆಂಡ್ ವೀಕ್ ಹೋಯ್ತು ಮ್ಯಾಂಗ್ಳೂರು ಸೆಂಟ್ರಲ್ ಥರ್ಡ್ ವೀಕ್ ಪಿಕಪ್ ಸೆಕೆಂಡ್ ವೀಕ್ ಎಂಡ್ ಥರ್ಡ್ ವೀಕ್ ನೋ ಲುಕಿಂಗ್ ಬ್ಯಾಕ್ 1 ಇಯರ್ ಪಂಡ PVR ಹಿಸ್ಟ್ರಿ ಅತ್ತೆ ನನ್ನಲ್ಲ ಏರ್ಲ ಬ್ರೇಕ್ ಮಲ್ದಿದ್ದೇವೆ 365 80 lakhs share only central 365 days 1 year ಒಂಜಿ ಮಲ್ಟಿಪ್ಲೆಕ್ಸ್ ರನ್ ಆತಿನ ಫಿಲ್ಮ್ ಒಂಜಿ 1 whole year ಓಕೆ ಸೊ ಇತ್ತೆ ಶಿಲ್ಪ ಮ್ಯಾಮ್ಗೆ ಆಲ್ರೆಡಿ ಮಾತೆಲ್ಲ ಕ್ವಶನ್ಸ್ ಕೇಳಬೇಕು ದಾಯಪಂಡ ಅವರು ಬತ್ತಿನೇ ಅಪರೂಪ ನಮ್ಗೆ ಇತ್ತೊಂದು ಎಲ್ಲ ಟ್ವಿಸ್ಟ್ ಮಾಡ್ತದೆ ಸೊ ನಮ್ಮ ಮೂಜಿ ಜನ ಒಳ್ಳೆಯದು ಮೂಜಿ ಜನ ನಿಗ್ಲಿಗೆ ದಾದಾಂಡಲ ಕ್ವಶನ್ ಕೇಳೋದ್ರಲ್ಲಿ ಇತ್ತಲ್ಲ ನಮ್ಮ ಶಿಲ್ಪ ಮ್ಯಾಮ್ಗೆ ಸಿನಿಮಾದ ರಿಲೇಟೆಡ್ ಆದಿತ್ತು ಒಯ್ತ ರಿಲೇಟೆಡ್ ಆದಿತ್ತು ನಿಗ್ಲಿಗೆ ದಾದಾಂಡಲ ಕ್ವಶನ್ ಕೇಳೋದ್ರಿ ಇತ್ತಂಡ ಯು ಕ್ಯಾನ್ ಆಸ್ಕ್ ಆರ್ ಕಾಂಪ್ಲಿಮೆಂಟ್ ಕ್ವಶನ್ ಕ್ವಶನ್ ಏನು ಕಾಂಪ್ಲಿಮೆಂಟ್ ಅಲ್ಲ ನಿದ್ರೆ ಮಲ್ತು ಲಕ್ಕಗ ಪಿಕ್ಚರ್ ಕೇಳಲೆ ಸರ್ ಕೇಳಲೆ ಧೈರ್ಯ ಕೇಳಲೆ ಹಾ ಕಾಂಪ್ಲಿಮೆಂಟ್ ಕ್ವಶನ್ ಫಸ್ಟ್ ಕೇಳಲೆ ಬಕದಲ್ಲ ಕಾಂಪ್ಲಿಮೆಂಟ್ ಕ್ವೆಶ್ಚನ್ ಕ್ವಶನ್ ಅದಕ್ಕೆ ನಾನು ಈಗ ಅವಕಾಶ ಅಂದು ಕೆಲಸದ ಬಗ್ಗೆ ಮೇಡಮ್ ಹೆಂಗಿತ್ತೆ ನಿರ್ದೇಶನ ಪರ ಅವಕಾಶ ದಾಯ ಕೊರಿಯರ್ ನನಗೆ ಡೌಟ್ ರಿಸ್ಕ್ ದಾಯಗೆ ತಂಡ ಅದು ರಿಸ್ಕ್ ಅಂದತ್ತು ದಾಯ ಕೊರಿಯರ್ ದಾದ ಇದು ಸೆಲ್ಫ್ ಪ್ರಮೋಷನ್ ಅನ್ಕನೆ ಉಂಡು ಆರ್ ಕಾಂಪ್ಲಿಮೆಂಟ್ ಹೆಂಗೆ ಕೊರ್ರೆ ಬಡ್ಡಿಗೆ ಕ್ವಶನ್ ಕೇಂದ್ರ ಕಾಂಪ್ಲಿಮೆಂಟ್ ಕೊರ್ಬುಲ ಕಾಂಡ್ ನಾನು ಸಮಾಧಾನ ಬಂದು ಬಿಡ್ಲೆ see Sandeep is a very good script writer ಓಕೆ screen play story ಮತ್ತ ಬಾರಿ ಶೋಕ್ ಬರಿ ಗೌಜಿ ಗಮ್ಮತ್ ಹಾ ಹಿಟ್ ಆಗ್ತದೆ ವೆರಿ ಗುಡ್ ಫಿಲ್ಮ್ ಆಗ ಅಂದು ಒಂದು ಪ್ರಮೋಷನ್ ಗೊಂಚಿರ್ತಿರಬೇಕು ಸೊ ಐದಾದು ವಿ ನ್ಯೂ ದಟ್ ಸಂದೀಪ್ಗೆ ಪೊಟೆನ್ಷಿಯಲ್ ಉಂಡು ಜಸ್ಟ್ ದಟ್ ಎಂಕ್ಲಿ ಮಾತ ಕೊರುಂಡ ಸಪೋರ್ಟ್ ಒಂಜಿ ಮಾತ ಆಂಗಲ್ ಹಿಡಿದು ಎಂಕ್ಲಡ ಒಂಜಿ ಸಪೋರ್ಟ್ ಕೊರುಂಡ he will definitely do ಪಂದ್ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತಂಡು that is screen seen on the screen today ಓಕೆ ತಿಕ್ಕಣೆ ಆಯವ ಓಕೆ ಕಾಂಪ್ಲಿಮೆಂಟ್ ದಲ್ಲುಂಡೆ ಸಮಾಧಾನ ಅವ್ರು ಓದಿದ ಫೀಲ್ಡ್ ವರ್ಕ್ ಎಂಕು ಹೊಸಬಾಗ್ ಒಂಜಿ ನಿರ್ದೇಶನ ಪರ ಅವಕಾಶ ಕೊರ್ನಿಕ್ ಮಸ್ತ್ ಥ್ಯಾಂಕ್ಸ್ ಪಡಂದಲ್ಲ ಎನ್ನ ಮಿತ್ತೊಂದು ನಂಬಿಕೆ ಇದ್ದಿದ್ದು ಹೆಂಗೆ ಕೊರಿಯರು ಆ ನಂಬಿಕೆ ನಾನು ಒರಿಪದೆ ಬಂದಿಲ್ಲ ಎನ್ನುವೆ ಮೂಲ ಸುಮಾರು ಸತಿ ಬಂತೆ ಮೂಲ ಬಣಲ್ಲೇ ಮಸ್ತ್ ಥ್ಯಾಂಕ್ ಯು ಮೇಡಮ್ ಮೂಜಿ ಲೈನ್ ಪಾತೇರಿಯರ್ ಥ್ಯಾಂಕ್ ಯು ಓಕೆ ಯಾಕಂದ್ರೆ ಮಕ್ಕಳ ದೇವಾತೆ ಎಸ್ ಸರ್ ಕೇಳಿದ ಹಾ ಓಕೆ ಹಾ ಮೇಡಮ್ ಇದೀಗ ಗಣೇಶ ಓ ಗುಣ ಮಸ್ತ್ ಇಷ್ಟ ಆರು ಮಾತೆನೊಟ್ಟಿಗಳ ಉಪ್ಪುನ ಒಂಜಿ ರೀತಿ ಉಂಡತೆ ತೆಲ್ಪಾವನಿ ಒಂಜಿ ಗ್ರೂಪ್ ಗ್ಯಾಂಗ್ ಇತ್ತಿನ ಪಗ ಒಟ್ಟಿಗೆ ಮಾತೆಲ್ಲ ಸೇರೋಡು ಎಂಕುಲು ಎವ್ರಿ 15 days 15 ದಿನಕ್ಕೆ ಒಂಜಿ ಸತಿ ತಿಂಗಳಿಗೆ ಒಂಜಿ ಸತಿ ಎಂಕಿ ಮಾತ ಸೇರೊಂದು ಉಪ್ಪ ದಟ್ ಆ ಒಂಜಿ ಗುಣ ಎಂಕ್ ಬಾರಿ ಇಷ್ಟ ಒಟ್ಟಿಗೆ ಸೇರಿದು ಮಾತ ಉಪ್ಪೋಡು ಒಂಜಿ ಪಾರ್ಟಿ ಮಲ್ಪೋಡು ಒಟ್ಟಿಗೆ ಉಪ್ಪೋಡು ಐ ರಿಯಲಿ ಲೈಕ್ ಬುಕ್ ಆರು ಒಂಜಿ ಗ್ಯಾಂಗ್ ಉಲ್ಲೇರು ಒಂಜಿ ಒಂಜಿ ಪ್ಲೇಸ್ ಉಲ್ಲೇರು ಪಂಡ ಮಾತೆಲ್ಲ ತೆಲ್ತೊಂದು ಉಪ್ಪೇರು ಅವು ಒಂಜಿ ಖುಷಿ ಎಂಕ್ ಹಿ ಕೀಪ್ಸ್ ದ ಸರೌಂಡಿಂಗ್ ಹ್ಯಾಪಿ ಓಕೆ ವಿಶೇಷವಾದ ಮೋನೆ ಅಟ್ರಾಕ್ಟ್ ಬಂದ ತೆಲಿಕೆ ತೆಲಿಕೆ ಆ ತೆಲಿಕೆ
ಮಾತಾ ಕಲಾವಿದರೆಲ್ಲ ಹೋಯ್ತು ಅಜಾತ ಶತ್ರು ಸಾರಿಗೆ ಶತ್ರು ಎಕ್ಸಾಕ್ಟ್ಲಿ ಜಸ್ಟ್ ಲೈಕ್ ರಮೇಶ್ ಅರವಿಂದ್ ಎಸ್ ರಮೇಶ್ ಅರವಿಂದ್ ಸಾರಿಗೇನ ಶತ್ರು ಗಣೇಶ್ ಅರ್ಲಂಚಿ ಪ್ರತಿ ಕನ್ನಡದ ಪ್ರತಿಯೊಂದು ಆರ್ಟಿಸ್ಟ್ ಗಣೇಶ್ he is very close to every ಮಾತನೊಟ್ಟುಗಳ ಬಾರಿ ಪ್ರೀತಿಡು ಮೊಕೆಡುಲ್ಲೆ I think ಅವು actually 18 years ago if he has developed ಅವನ್ ಸಸ್ಟೈನ್ ಮಲ್ತೊಂದು ಬೈದೇರ ಪಂಡ ಬಾರಿ ಕಷ್ಟ because some misunderstanding ಓಲಾ ಒಂಜಿ ಇಲ್ಲೆಲ್ಲ ಬರ್ಪುಂಡು but he has continued that ಅವೇ ಸ್ಟಾರ್ ಲೆವೆಲ್ ಬಂದಾಗ ಅಂಚನೆ ಇತ್ತೇವೆ అండ్ ఐకు మేబీ ఈళ్ళ మళ్ళా సపోర్ట్ ఉంది దాపండ మాత హీరోయిన్స్ ಆಡು ಪೂರಕ್ಲಿನ ಲೈಕ್ ಮಾತಲ್ಲಿ ಇರ್ನ ಬಗ್ಗೆ ಪಾಸಿಟಿವ್ ಪಾತಿರ್ದೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಚೆಕ್ ಮಾಡ್ತಂಡ ವಿ ಕ್ಯಾನ್ ಸಿ ದಟ್ ಸೊ ಈ ಲೈಕ್ ಒನ್ ಆಫ್ ದಿ ರೀಸನ್ ಅಂದ್ರೆ ಬನೋಲಿ no I will not take credit for everything he is like that ಪಾಪ ಆ ರಂಜನೆ ಇತ್ತೇರು ಉಳ್ಳೇ ಇರ್ಲ but yeah maybe ಯಾನ್ಲ ಒಂಚೂರು I'm a part of it ಆರೆಗ ಅವು ಕ್ರೆಡಿಟ್ ಕೊರೋಡೆ because ಆರೆಡ್ ದಾದಿಯ ನಾವು ಏನು ಕಲ್ತೀನಿ that he keeps everyone happy ಪಂದು ಲೈಕ್ ಆ ವಂಚನೆ ಉಪ್ಪೋಡು ಮಾತೆರೆಗ್ಲ ಇಲ್ಲಾಗ ಬತ್ತಿನ ಪಗ ಮಾತಿನ ಎಂಚ ತೂವು ನೋಡು ಮತ is very very hospitality ಹಾ ಲಾಸ್ಟ್ ಟೈಮ್ ಸಾಂಗ್ ಶೂಟ್ ಬತ್ತಿನ ಪಗಲ ಅರೆ ಒಣಸುಕು ಮಾತಾಡ್ಲ ಕೊಡು ಆಯನಲ್ಲಿ ಕುಂಬೆಂದು ಯಾನ್ಲ ಅಪಕಾರಿಗೆ ಅವು yan aron star yan separate ಬೇತೆ ಲಿಂಕ್ ಉಪದ್ರ ಇರಬೇಕು ಎಲ್ಲ ಕೈಕಲ್ಲು ಬೇರ್ಲೋ ಪರ ಮಾತ ಒಟ್ಟಿಗೆ ಮನಸ್ಸು ಮಲ್ತಿಗೆ ಪೂರ ತಿಳ್ಕೊಳ್ಳೋ ಪೂರ ಒಟ್ಟುಗಾರ ಮಕ್ಕರ್ ಮಾತಾಡ್ತು ಅಲ್ಲ ಚಡ್ಡಿ ಬಾಡು ಕುಲೋದು ಅವು ಎಡ್ಡೆ ಬುಡಕುಲ ಇದು ರಮೇಶ್ ಅರವಿಂದ್ ನಾನು 25 ದಿನ ಕೆಲಸ ಮಾಡಿದೆ ಸರಿ ನಾನು ಮಸ್ತ್ ಕಂಪನಿ ಮಸ್ತ್ ಬಣ್ಣ ಮಸ್ತ್ ಬಿಹೇವಿಯರ್ ಇರ್ತದೆ ಅಭಿಮಾನಿಗಳಿಂದ ಬಿಹೇವ್ ಮಾಡ್ತಾರೆ ಅರೆ ಗರ್ವ ಒಂದು ಬರ್ತೀನಿ He's very dignified, Ramesh sir. Must dignified. ನೀವು ನಿಮ್ಗೆ ಕೊಟ್ಟಿರೋ ಗೌರವ ರೆಡ್ ಚೇರ್ ನೀವು ಕೊಟ್ಟಿರಿ ಹೊಸ ಫಸ್ಟ್ ಟೈಮ್ ಕೊಟ್ಟಿದ್ದೀನಿ ಆರೆಗ ಆರ್ಥಿಕ ಗೌರವ ಕೊಡ್ತೀನಿ ಈರೆಗ ಆಪುನಿ ಸರ್ ಈ ನ್ಯೂ ಕಮರ್ ಬಂದು ಎಂಕ್ಲಾಲ್ ಪಂಚ ಯೋಚನೆ ಮಲ್ಪುಜ ಯು ಆರ್ ವೆರಿ ಪಾಪ್ಯುಲರ್ ಅನ್ಪಲ್ಲ ಪಂಡ ವಿ ಆಲ್ ನೋ ಅತ್ತೆ ಪಂಡ ಅವು ಇತ್ತೆ ಅವಳ ಸೋಷಿಯಲ್ ಮೀಡಿಯಾ ಬತ್ತಿ ಬೊಕ್ಕ ಆಲ್ ದ ಸಿ ಮಾತ ಕಡೆಡ್ಲು ಉಪ್ಪುಂಡು ಮಾತಾಡಗ್ಲ ಒತ್ತುಪ್ಪುಂಡು ಹಾ ಅಷ್ಟೇ ಕ್ವಶನ್ ಬರಲಿ ಕ್ವಶನ್ ನಾನು ಮುಂದೆಗೆ ನೆಕ್ಸ್ಟ್ ಫಿಲ್ಮ್ ಯಾವ ಬಂದಿದೆ ಅಡ್ವಾನ್ಸ್ ಡೇಟ್ಸ್ ತಗೊಂಡ್ಬೇಡ ಇಜ್ಜಿ ಮಲ್ಪೋಡು ಬಂದು ಆಸೆ ಉಂಟು ಯಾ ಐ ಆಮ್ ವೇಟಿಂಗ್ ಫಾರ್ ದಟ್ ಯಾನ್ಲ ವೇಟ್ ಮತ್ತೊಂದು ಸರ್ ಸ್ಕ್ರಿಪ್ಟ್ಗೆ ಏನೊಂದಿಲ್ಲ ಸಬ್ಜೆಕ್ಟ್ ಮಾತಕ್ಕೆ ಏನೊಂದಿಲ್ಲ ಒಂದಡ ಕ್ಲಿಕ್ ಅಂತ ಇಮಿಡಿಯೇಟ್ಲಿ ಸ್ಟಾರ್ಟ್ ಮಾಡ್ತೇವೆ ಬಟ್ ಇನ್ನೊಂದು ಎಂದ ಒಂದು ಹುಮ್ಮಸ ಒಂದು ಸಪೋರ್ಟೇ ಬೇತೆ ಸರ್ ಒಂದು ಸಕ್ಸಸ್ ಬತ್ತುಂಡ ಮಲ್ಪುನ ಒಂದು ಜೋಶೆ ಬೇತೆ ಸೊ ಐ ಜಸ್ಟ್ ಹೋಪ್ ಇನ್ನೊಂದು ಪಿಕ್ಚರ್ ಎಡ್ಡೆ ಅಂಡ ಇಂಕ್ ನನ್ನಲ್ಲ ಮಸ್ತ್ ಫಿಲ್ಮ್ ನನಗೆ ಪ್ರೇಕ್ಷಕರು ನಮ್ಮ ತುಳು ಭಾಷೆ ಕನ್ನಡ ಮಸ್ತ್ ಸರ್ವ ಧರ್ಮದ ಪುಲ್ಲ ಮೋಕೆ ಪ್ರೀತಿ ಅಂತಾರೆ ಅಪ್ಪ ತೂರು ಥಿಯೇಟರ್ ಬದು ತೂರು ಸಕ್ಸಸ್ ಪುಲ್ಲ ಹಾಕಲಾಗೈತೆ ನಮ್ಮ ಪ್ರಯತ್ನ ಕೂಡ ಮಾಡಿದ ಸಕ್ಸಸ್ ಆಗಲಾಗಿದೆ ಫ್ಯಾಮಿಲಿ ಓರಿಯೆಂಟೆಡ್ ಸ್ಕ್ರಿಪ್ಟ್ ಬಟ್ ಐ ಫುಲ್ ಹ್ಯೂಮರ್ ಕಾಮಿಡಿ ಪಂಡ ಒಂದೊಂದು ಕ್ಯಾರೆಕ್ಟರ್ ಪ್ರತಿ ಗ್ರೂಪ್ ಕ್ಯಾರೆಕ್ಟರ್ ಬರ್ತದ ಐಟೊಂಜಿ ಮೀನಿಂಗ್ ಒಕ್ಕಡೆ ಬರ್ತಿದ್ದು ತುರ್ಕಿಲಕ್ಕೆ ಸ್ಟೋರಿ ಬೋಂದು ಐತ ಒಟ್ಟು ಆ ಕ್ಯಾರೆಕ್ಟರ್ ದಯ ಬರ್ತಾರೆ ಐಕ್ಲ ಮೀನಿಂಗ್ ಅಂಚ ಸ್ಕ್ರಿಪ್ಟ್ ಕರೆಕ್ಟ್ ಒಕ್ಕ ಡ್ಯೂರೇಷನ್ ಕರೆಕ್ಟ್ ಅವು ನಮ್ಮ ತುಳುನಾಡದ ಕುಟುಂಬಗಳು ದಾಯಗಿಂಚಾಯ ಆಯ್ರೆ ಬರಲಿ ಬಂದು ಮೆಸೇಜ್ ಕೊಡ್ತೇವೆ ಒಕ್ಕ ಕಲಾವಿದರೆಲ್ಲ ಹಂಚಿದೆ ಪೂರ ಹಿರಿಯ ಕಲಾವಿದರು ಕಿರಿಯ ಕಲಾವಿದರು ಮಾತಿಲ್ಲ ಅದನ್ನ ಕೂಡ ನ್ಯಾಯ ನೀರು ಕೊಡ್ತೇವೆ ಒಂದು 2-3 ದಿನ 4 ದಿನ ದಾಂಡ ದೊಮ್ಮುದು ಆ ಫೈಟ್ಸ್ ಮಂಡೆಗೆ 2 hours ಅವಾಗ ಡೈರೆಕ್ಟರ್ ಕೋಪಲ ಬರೋದು ಆ ಬೆಟ್ಟದ ಆಯ್ತಕ್ಕ ಒಂದು ಥ್ರಿಲ್ಲರ್ ಮಾಡಿದ್ವಿ ಮಜಾ ಸಿನಿಮಾ ಹೋಯ್ನ ಗೊತ್ತಾಗ್ತದೆ ಅಂದತ್ತೆ ಇತ್ತೆ ಥಿಯೇಟರ್ ತೂನಗಲ ದಟ್ ಫೀಲಿಂಗ್ ಉಪ್ಪುಂಡು ಸಿನಿಮಾ ಮಲ್ತ್ನಾಗ ನಿಖಿಲ್ ಎಂಜಾಯ್ ಮಾಡ್ದಾರ ಬಣ್ಣ 100% ತೂನಾಗ ನಮ್ಮ ಎಂಜಾಯ್ ಮಲ್ಪ ಬಟ್ ಈ ಒಂದು ಸೆಗ್ಮೆಂಟ್ ಎಂಡ್ ಮಲ್ತಿನ ಟೈಮ್ ಬರ್ತದೆ ನಡೆದು ಮುಕ್ತಿಕರಂದಿಲ್ಲ ಬಟ್ ಇದನ್ನ ಮಾಸ್ಟರ್ ಒಂಜಿ ಕ್ವಶನ್ ಇದನ್ನ ಪರವಾದ ನಮ್ಮ ಸರ್ನ ಡಿರೆಕ್ಷನ್ ಫಸ್ಟ್ ಡಿರೆಕ್ಷನ್ 8 ಮಾರ್ಕ್ಸ್ ಕೊಡ್ತಾರ ನಮ್ಮ ಡಿರೆಕ್ಷನ್ ನಾನು ಸಂದೀಪಗೂ ಫುಲ್ ಮಾರ್ಕ್ಸ್ ನಾನು 8% ಬಂದಿದ್ದು ನಾನು ಬ್ಯಾಂಕ್
ಸಾರ್ 100% ಕೊಡ್ತೇವೆ ಫುಲ್ ಮಾರ್ಕ್ಸ್ ಟೈಮ್ ವೇಸ್ಟ್ ಮಾಡ್ತಿದ್ದೆ ಟೈಮ್ ವೇಸ್ಟ್ ಮಾಡ್ತೇವೆ ಅವನ್ ರೆಸ್ಟ್ ಮಾಡ್ತಾರೆ ಹೊಸ ಡೈರೆಕ್ಟರ್ ಬಂದು ವೇಸ್ಟೇಜ್ ಟೈಮ್ ವೇಸ್ಟ್ ಮಾಡ್ತಾರೆ ದಾಲ ಇತ್ತಿದ್ದು ಈ ಶೆಡ್ಯೂಲ್ ಪಾಡ್ದಿತ್ತ ಎಂಕ್ಲು ಶೆಡ್ಯೂಲ್ ಆಡ್ ಎಂಕ್ಲನ ಒಂಜಿ ತುಳುಕು ಕನ್ಪಂಡ ಒಂಜಿ ಬಜೆಟ್ ಉಪ್ಪಡು ಐತ ಉಲೈ ಮಲ್ದ ಎಂಕ್ಲು ಖುಷಿ ಖುಷಿ ಅಂತ ಸೊ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಮಸ್ತ್ ಬಿಸಿ ಶೆಡ್ಯೂಲ್ಡ್ ಪಿಕ್ಚರ್ಗೋಸ್ಕರ ಬೈದಾರೆ ಮಾತೆಲ್ಲ ಪಿಕ್ಚರ್ಗೋಸ್ಕರ ಇಪ್ಪುನಕಲು ಈ ಪಿಕ್ಚರ್ಲ ನಿಕ್ಲೆಗೆ ನನ್ನಾತ್ ಸಕ್ಸಸ್ ಕಂತುಗೊರಡು ಆ್ಯಂಡ್ ಮ್ಯಾಮ್ ಈ ಓ ಆಸದಿ ಒಂದು ಬೈದಾರೆ ಆಸೆ ಪೂರ ಈಡೇರಾಡು ಆ್ಯಂಡ್ ಈ ಅಪ್ಪ ಇಲ್ಲದೆ ನಿಕ್ಲೆಗೆ ಮಾತೆ ಇಡ್ಡೆ ಅವಡದು ನಮ್ಮ ಬೈಕುವ ಆ್ಯಂಡ್ ಆಲ್ ದಿ ವೆರಿ ಬೆಸ್ಟ್ ಆ್ಯಂಡ್ ಸರ್ ಒಂದ್ಸತ್ತು ನನ್ನ ತುಳುಟು ಈನ ಪುದರ್ ಪೂರ ಕಡೆಲ್ಲ ಬರೋಡು ಸುಮಾರು ಮೂವೀಸ್ ಇದು ಮಲ್ಪೋಡು ಆ್ಯಂಡ್ ಸೀದಾ ಬಲ್ಪೊಡ್ಚಿ ಬ್ಯಾಂಗ್ಳೂರ್ಗು ಕೊಟ್ಲಾಡಿ ಉಪ್ಪಲೆ ಆ್ಯಂಡ್ ನಮ್ಮ 2 ಜನ ಶಕ್ತಿ ಲಿತ್ತಲೇಕ ಈ ಒಂದು ಮೂವಿಗೆ ಥ್ಯಾಂಕ್ ಯು ಸೋ ಮಚ್ ಶಕ್ತಿ ಕಮ್ಮಿ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮೊಟ್ಟಿಗೆ ಜಾಯ್ನ್ ಆಯ್ನಕ್ಕೆ ಆಗಸ್ಟ್ 7th ಈ ಮೂವಿ ಬರೋಂದುಪ್ಪುನು ಸೊ 7th ಹಿಡಿದು ನಮ್ಮ ಮಾತೆಲ್ಲ ಥಿಯೇಟರ್ ದಲ್ಪ ಕೋಪಿನೇ ನಮಕ್ ಫುಲ್ ಟೈಮ್ ಬೇಲೆ ಮಲ್ತೊನ್ಗ ಸೊ ಪಿಕ್ಚರ್ಸ್ ಇಲ್ಲದ ಪಿದಡ್ನಾಗ ಇಲ್ಲದ ಕಡೆ ಪಲ್ಲಿ ಪಿಕ್ಚರ್ ಥಿಯೇಟರ್ ಗೋಪ ಬಲೆ ಪಿಕ್ಚರ್ ಮಾತೆಲ್ಲ ಸಿನಿಮಾನೆ ಒಟ್ಟು ಕುಲ್ಲಿದು ತೂದು ಗೆಂದಾಗ ಅಂತ ಅನ್ನೋದು ಥ್ಯಾಂಕ್ ಯು ವೆರಿ ಮಚ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಕೀರ್ತಿ ಬರೋದು ಏನ್ ಸುರೇಶ್ ಅಣ್ಣ ಆ ಕುಮಾರಣ್ಣ ಹೋದ್ವಾರ ಗೃಹ ಪ್ರವೇಶ ಇವತ್ತು ಗೃಹಕ್ಕೆ ಕಾರು ಪ್ರವೇಶ ಏನು ಲಾಟ್ರಿ ಗೀಟ್ರಿ ಹೊಡಿತಾ ಹೆಂಗೆ? ಲಾಟ್ರಿ ಏನಲ್ಲ, MCC ಬ್ಯಾಂಕ್ನಲ್ಲಿ ಅತಿ ಕಡಿಮೆ ಬಡ್ಡಿ ದರದಲ್ಲಿ ತ್ವರಿತ ಅನುಮೋದನೆಯೊಂದಿಗೆ ಸಾಲ ಸಿಗ್ತಾ ಇದೆ. ಎಲ್ಲಿ? MCC ಬ್ಯಾಂಕಲ್ಲಿ. ವಿಶ್ವದ ಕನ್ನಡಿಗರ ನೆಚ್ಚಿನ ಬ್ಯಾಂಕ್ MCC ಬ್ಯಾಂಕ್, ನಮ್ಮ ಬ್ಯಾಂಕ್. ಈಗ ಪಿಕ್ಚರ್ ಸಿನಿಮಾದಲ್ಲಿ ಒಂದು ಹೊಸ ಎಂಟ್ರಿ, ಇದು ಕ್ಲೈಮ್ಯಾಕ್ಸ್ ಅಲ್ಲ, ಇದು ಸ್ಟಾರ್ಟಿಂಗ್ ಇಲ್ಲೇ ಇರುವಂತಹ ಇದನ್ನ ವೆಲ್ಕಮ್ ಮಾಡೋಣ. ಪಿಕ್ಚರ್ ಸಿನಿಮಾದಲ್ಲಿ ಥಿಯೇಟರ್ ನಲ್ಲಿ ಪ್ರಕಾಶಿಸಲಿಕ್ಕೆ ಹೊರಟಿರುವಂತಹ ಈ ಜೋಡಿ ಅಮೃತ ಗಳಿಗೆಯನ್ನು ಸೃಷ್ಟಿ ಮಾಡ್ತಿದೆ ಅನ್ನುವಂತಹ ಕುತೂಹಲ ಎಲ್ರಿಗೂ ಇದೆ. ಸೊ ನಮ್ಮ ಜೊತೆ ಇದ್ದಾರೆ ಹೀರೋ ನಿತ್ಯ ಪ್ರಕಾಶ್ ಅಂಡ್ ಹೀರೋಯಿನ್ ಅಮೃತ. ವೆಲ್ಕಮ್. ಥ್ಯಾಂಕ್ ಯು. ಓಕೆ, ಸುರುಕು ನಮಸ್ಕಾರ 2 ಜನಗಳ. ಈಗ ತುಳುತ್ತಾರನಿಕೆಯಿಂದ ನೀವು ಜಾಸ್ತಿ ಕನ್ನಡ ಪಾತ್ರನ ಇದ್ದು ಸಿಗ್ನ ಕ್ವಶನ್ಸ್ ಕನ್ನಡ ಓಕೆನಾ, ಬಾಕಿದ ಮಾತ್ರ ತುಳುಟ್ಟು ಕಂಟಿನ್ಯೂ ಮಾಡ್ಕೊ. ಓಕೆ, ಟ್ರೈ ಮಾಡ್ಬೋರೆ? ಟ್ರೈ ಮಾಡ್ತೀವಿ. ಬಡ್ಕೊಂಡು ಪಣ್ಣ ಒಂದೇ ನರ್ವಸ್ ಆಗ್ಬಿಟ್ಟು ಪಾಡ್ತೇವೆ ಒಲ್ಲ ಚಿಂಚಿ ಓಕೆ, ಸೊ ಇದು ಪಿಕ್ಚರ್ ಸಿನಿಮಾ ಪಂಡ ನಮಕ್ ತುಳು ಸಿನಿಮಾ ಬಂದಾಗಲೇ ನಮಕ್ ಒಂಜಿ ಕಾಮಿಡಿ ಇಟ್ಕೊಂಡು ಮಸ್ತ್ ಲೈಕ್ ನಮ್ಮ ಕಾಮಿಡಿಯನ್ಸ್ ಜಾಸ್ತಿ ಸ್ಕೋಪ್ ಇಟ್ಕೊಂಡು ಪೂರ ನಮಕ್ ಮೈಂಡ್ ಫಿಕ್ಸ್ ಆಗ್ತೇನೆ. ಬಟ್ ಸ್ಟಿಲ್ ಒಂಜಿ ಸಾಂಗ್ ಕಾಶ್ಮೀರ ಮುಟ್ಟ ಹೋತುಂಡು ಅವಳ ನಿಕ್ಲೆಗೋಸ್ಕರ ಆತ ಬ್ಯೂಟಿಫುಲ್ ಸಾಂಗ್ ಕ್ರಿಯೇಟ್ ಆಗ್ತದೆ. ಸೊ ಈ ಸಾಂಗ್ ದ ಬಗ್ಗೆ ನಮ್ಮ ಪಾತೆರೊಡೆ, ಸೊ ನಮ್ಮ ತುಳುಟು ಒಂದು ಸ್ಪೆಷಾಲಿಟಿ ಇದೆ ಮನೇಲಿ. ಅಂಡ್ ಐಡ್ದುಂಡು ಈ ಸಿನಿಮಾದ ಒಂಜಿ ಆಕ್ಟ್ ಮಾಡ್ತದ ಅವಳ ಹೀರೋ ಆದ ಫಸ್ಟ್ ಡೆಬ್ಯೂ ಮಾಡ್ತಿಲ್ಲ. ಸೊ ಇರಿಗೆ ಖುಷಿ ದಾದೆ ಬರ್ತದೆ. ಖುಷಿ ಬಂದಾರದೆ ಕಾಶ್ಮೀರ ಫಸ್ಟ್ ಟೈಮ್ ಫುಲ್ ಫಿಲ್ಮ್ ಪಿಕ್ಚರ್ ಕಾಶ್ಮೀರ ಮ್ಯಾಮ್ ಒಂಜಿ ಆಶೀರ್ವಾದ ಪೂರ ಮಾತ ಒಂಜಿ ಗೋಲ್ಡನ್ ಮೂವೀಸ್ ಒಂಜಿ ಫಿಲ್ಮ್ ನಮಕ್ ಒಂಜಿ ಆಪರ್ಚುನಿಟಿ ಕೊಡು ಕಾಶ್ಮೀರ ಕೊಡು ಫುಲ್ ಸಾಂಗ್ ಶೂಟ್ ಮಾಡ್ತಾನ ಅವಳ ಅರೇ ಮಧ್ಯ ಬರ್ತಾರೆ ಭಾರಿ ಸ್ಪೆಷಲ್. ಬಟ್ ಅವಳು ಒಂಜಿ ಐ ಅಲರ್ಟ್ ದ ಟೈಮ್ ಕಾಶ್ಮೀರ ಅವಾಗ ನಮ್ಮ ಶೂಟ್ ಮಾಡ್ತಾರೆ ಗುಲ್ಬರ್ಗ್, ಸೊ ಪಾಕಿಸ್ತಾನ ಬಾರ್ಡರ್ ರಿಸ್ಕ್ ಟೈಮ್ ಐ ಅಲರ್ಟ್ ಟೈಮ್ ಶೂಟ್ ಮಾಡ್ದ ಅವಾಗ ನಮಕ್ ಜಾಸ್ತಿ ಟೈಮ್ ಶೂಟ್ ಮಾಡಿದ್ರೆ ಅವನಿಗೆ ಚಳಿ ಜೋರ್ ಚಳಿ ಎಂಕಾಂಡ ಮಾತ ಪಾರ್ಕ್ ಜಾಕೆಟ್ ಇರ್ತದೆ ಮಲ್ಲ ತೂದು ಪಾರಿ ಸಾರಿ ತುಂಬರೊಂದು ಇರ್ತದೆ ತುಂಬರೊಂದು ಅಲ್ಲಿ ಮತ್ತೆ ಬಂಗ ಉಂಟು ಜಾಸ್ತಿ. ಮತ್ತೆ ನಮಕ್ ಈ ಮೇನ್ ಸಣ್ಣ ಉಪ್ಪುನ ಇರಲ್ಲ ಉಂಟು ಸಣ್ಣ ಸೆಟ್ ಆಗ್ತದೆ ಚಾಲಿ ಅಂತೂ ಅವಾಗ ನಮಗೆ 2 ಕಿಲೋಮೀಟರ್ ನಡ್ಕೊಂಡು ಹೋಗ್ತಾರೆ, ಗಾಡಿಯಿಂದ ನಡ್ಕೊಂಡು ಹೋಗ್ತೀವಿ. ಮಜಾ ಅಂತೂ ಭಾರಿ ಸಾಂಗ್ ಬರ್ತೂನಾಗ ಸೊ ನಮ್ಮ ಸ್ಕ್ರೀನ್ ಹಿಡ್ಕೊಂಡಾಗ ವಾವ್ ಫೀಲ್ ಮಾಡ್ಕೊ. ಬಟ್ ಆಯ್ತಾ ಪಿರಾಡಿ ಇತ್ತು ಸ್ಟ್ರಗಲ್ಸ್ ಇಟ್ಕೊಂಡು ದಟ್ ಎಕ್ಸ್ಪೀರಿಯನ್ಸ್ ಆಫ್ ಸಿನಿಮಾ ಅವ್ ಸಾಂಗ್ ದ ಮೇಕಿಂಗ್ ಎಂಕ್ಲೆಗ್ ಆಕ್ಚುಲಿ ಮಸ್ತ್ ಖುಷಿ ಇರ್ತದೆ. ಆಫ್ಟರ್ ದಟ್ ಎಂಕ್ಲು ಮಸ್ತ್ ಟೆಂಪಲ್ ಮಾತ ಪೋಯ ಲೈಕ್ ಪಿದೈ ಮಾತ ಪೋಂದಿತ್ತ, ಈವ್ನಿಂಗ್ಸ್ ಲೇಕ್ ದಲ್ಪ ಮಾತ ಪೋಂದಿತ್ತ.
ಸೊ ದಿಸ್ ಹೋಲ್ ಪ್ರೊಸೀಜರ್ ಇರುತ್ತೆ. ಫಸ್ಟ್ ಎಂತೆನ ಮಾತ ಟೀಮ್ ಡಕ್ಕಿ ಮಾತ ಒಟ್ಟಿಗೆ ಹೋಗ್ತೀನಿ. ಸೊ ನೈಸ್ ಆಕ್ಚುಲಿ. ಲೈಕ್ ಈ ಸೈಡ್ ನಿತ್ಯ ವಾಸ್ ಸೇಯಿಂಗ್ ಅಲ್ಪ ಟ್ರಾಮ್ಡ್ ಟ್ರೈನ್ಡ್ ಕೇಬಲ್ ಕಾರ್ ಕೇಬಲ್ ಕಾರ್ ಕೇಬಲ್ ಕಾರ್ పోయి అవి ఒక 2 గంటೆ వాక్ ಮಾಡ್ರು 1 hour ಡ್ರೈವ್ ಲೈಕ್ ಕಲ್ಲು ಎಲ್ಲ ಪಾಸ್ ಮಾಡ್ಬೇಕು, ಜಂಪ್ ಮಾಡ್ಬೇಕು, ಮತ್ತೆ ಕುಸ್ತಿ ಮಲ್ತದು ಸಾಂಗ್ ಮಲ್ತದು ಬರ್ತೀನಿ ಅಡಿಗೆ ಪೋದು ಮಲ್ಪೋಡ. ಓಕೆ ಇದು ಒಂದು ಸ್ಪೆಷಲ್ ಕ್ವಶನ್ ಉಂದು నేను ಕನ್ನಡ ಅಡಿಗೆ ಓಕೆ. ಸೊ ನಿಮ್ಮ ಕ್ರಶ್ ನ ಹೆಂಡತಿ ಪ್ರೊಡ್ಯೂಸ್ ಮಾಡಿದ ಸಿನಿಮಾದಲ್ಲಿ ಪಲ್ಲಿ ಪಾಪ ಶರ್ಮಾ ಕ್ರಶ್ ಅಂತ ನಿಮ್ಗೆ ಕೂಡ ಕ್ರಶ್ ಹೌದು ನಿಜ ಹೇಳಿ. ಹೌದು ನಾನು ಓಡ್ತೇನೆ ಈಗ. ಸರಿ ಮ್ಯಾಮ್, ಹೇಗೆ ಅನಿಸ್ತು? ಅದು ಕೂಡ ಗೋಲ್ಡನ್ ಮೂವೀಸ್ ಅಲ್ಲಿ ಫಸ್ಟ್ ತುಳು ಮೂವಿ ಮಾಡ್ತಾ ಇದ್ದೀರಾ, ಹೇಗೆ ಅನಿಸ್ತು? ಅದಕ್ಕೆ ಒಪ್ಕೊಂಡದ್ದು. ಹೌದಾ? ಏನು ಪೇಮೆಂಟ್ ತಗೊಳ್ಳದೆ? ಹೌದೌದು, ಕ್ರಶ್ ಇದೆ ಫಿಲ್ಮ್ ಅಂತ. ಸೊ ಗೋಲ್ಡನ್ ಮೂವೀಸ್ ಅಲ್ಲಿ ಅಂತಲ್ಲ, ನಂದು ಫಸ್ಟ್ ತುಳು ಸಿನಿಮಾ ಇದು. ಸೊ ಅದು ಕೂಡ ಗೋಲ್ಡನ್ ಮೂವೀಸ್ ಅವರ ಅಂಡರ್ ನಾನು ವರ್ಕ್ ಮಾಡ್ತಿದ್ದೀನಿ ಅಂತ ಇಟ್ಸ್ ಲೈಕ್ ಬಿಂಗೋ. ಖುಷಿ ನಮ್ಗೆ ಈ ತರ ನಾನು ಲಾಂಚ್ ಆಗ್ತಾ ಇದ್ದೇನೆ ನನ್ನ ಊರಿಗೆ. ಫುಲ್ ಖುಷಿ ಆಯ್ತು ನಮ್ಗೆ. ಅಂಡ್ ಎಲ್ಲರೂ ಕೂಡ ಗೊತ್ತಲ್ವಾ, ಅವ್ರು ಆಕ್ಟಿಂಗ್ ಮಾಡ್ತಾ ಇದ್ದಾರೆ ಗೊತ್ತು ನನ್ಗೆ ಆಕ್ಷನ್ ಆಗಿದೆ, ಸಂದೀಪ್ ಸರ್ ಆಕ್ಷನ್ ಹೇಳಿದ್ದಾರೆ ಅಂತ. ಬಟ್ ಸ್ಟಿಲ್ ಇವ್ರು ಆಕ್ಟಿಂಗ್, ನಮ್ಮ ದಿಗ್ಗಜರು ಆಕ್ಟಿಂಗ್ ಮಾಡುವಾಗ ನಾನು ಆಗ್ತಾ ಇದ್ದಾನೆ. ಇಟ್ ಈಸ್ ಒನ್ ವಾಟ್ that is because of me. ಕಾಂಪಿಟೇಷನ್ ಕೌಂಟರ್ ಕೊಡ್ತೀನಿ ಮಾತೆಲ್ಲ. ಯು ಕಾಂಟ್ ಸ್ಟಾಪ್ ಬಟ್ ಲಾಫ್ ಅಲ್ಪ ಅಂತ ಹೇಳ್ತೀನಿ. ಮ್ಯಾಮ್ ನಾಟ್ ಓನ್ಲಿ ಕೌಂಟರ್, ನಾನು ಫೇಸ್ ಕೂಡ ಅವಾಯ್ಡ್ ಮಾಡ್ತಾ ಇದ್ದೆ. ಸ್ಪೆಷಲಿ ಬೋಲರ್ ಸರ್ ಫೇಸ್ ನೋಡಿದ್ರೆ ನೋ ನಾನೇ ಹೇಳ್ಕೊಡ್ತಾ ಇದ್ದೆ ಅಮ್ಮು ಸೋ ಫನ್ ಶೂಟಿಂಗ್. ಓಕೆ, ಸೊ ಇತ್ತೆ ಕ್ವಶನ್ ಇಂಚೆ ಶಿಫ್ಟ್ ಆಗೋದು ಡೈರೆಕ್ಟರ್ ಸರ್. ಇರಡ ನೆಕ್ಸ್ಟ್ ಎಲ್ಲ ಕ್ವಶನ್ಸ್ ಉಂಟು. ಗೋಲ್ಡನ್ ಓಕೆ, ಸೊ ಇತ್ತೆ ಗೋಲ್ಡನ್ ಮೂವೀಸ್ ಬರೋದಕ್ಕೆ ಮೂವಿ ಪಿಕ್ಚರ್ ಬಂದು ಪಿಕ್ಚರ್ ಏನ್ ಮಾತ ಇಪ್ಪೊಂದು ಡಿಸೈಡ್ ಮಾಡ್ತಿನಾಗ ನಮ್ಮ ಹೀರೋ ಹೀರೋಯಿನ್ ಅವಳ ಗೋಲ್ಡನ್ ಸ್ಟಾರ್ ಅಪ್ರೋಚ್ ಮಲ್ಪಂದೆ ಬಂಟ್ವಾಳದ ಸ್ಟಾರ್ಗೆ ಈ ಒಂದು ಚಾನ್ಸ್ ತಿಕ್ಕಿಡ್ ನಮ್ಮ ಹೀರೋ ಅಂಡ್ ಹೀರೋಯಿನ್ ಅಕ್ಲೆನ ಸೆಲೆಕ್ಷನ್ ಎಂಚಾಗ ಹೀರೋನ ಫಸ್ಟ್ ಪಂಡಿಂಗ್ ಉಂದೇರ್ ದುಮ್ಮೊಂಜಿ ಪಿಕ್ಚರ್ ಮಲ್ಪರ್ ಇರ್ತಾರೆ. ಓಕೆ, ಮೋಹನ್ ಬಡ್ಕಲ್ ಕಯಾನ್ ಮೇರ್ ಸೇರ್ದ ಪಿಕ್ಚರ್ ಮಲ್ಪುಗ ಬಂದು ಪ್ಲಾನ್ ಮಾಡೊಂದಿತ್ತ, ಸ್ಕ್ರಿಪ್ಟ್ ಪೂರ ಮಲ್ತಿತ್ತ. ಆಯ್ ಬೊಕ್ಕ ನಮಕ್ ಮೇರ್ ಮೋಹನ್ ಬಡ್ಕಲ್ ಬಂದಿರ್ ಒಂಜಿ ಮಲ್ಲ ಪ್ರೊಡಕ್ಷನ್ ಒಂಜಿ ಪಿಕ್ಚರ್ ಮಲ್ತೊಂದುಂಡು, ಒಂಜಿ ಸ್ಕ್ರಿಪ್ಟ್ ಮಲ್ತಕನಲೆ ತುಳು ಪಿಕ್ಚರ್ ಮಲ್ಪೇರಿಗೆ ಒಂಜಿ ಏರೊಂದು ಪಂತಜ ಏನ್ ಮಲ್ಲ ಪ್ರೊಡಕ್ಷನ್ ಅತ ಐಕ್ ಮಲ್ಲಡೆ ಬರೆದು ಕೊನೆ ಏನ್ ಅಷ್ಟೇನ್ ಡೈರೆಕ್ಟ್ ಬೇಲೆ ಮಲ್ತೈತ್ನಿ ಅಸೋಸಿಯೇಟ್ ಆದ್ ಮಲ್ತೆ ಫಸ್ಟ್ ಡೈರೆಕ್ಷನ್ ಮಲ್ಲ ಒಂದಕ್ಕೆ ದಿಕ್ಕಿದ ನಿನ್ಗೆ ಗೆಂದಿ ಎಡ ನೆಟ್ಟೆಗೆ ಎಂದು ನನ್ನ ನಿಕ್ಕಿ ದೇವರ ಕೊರ್ಪಿಗೆ ನನ್ನ ನಿಕ್ಕಿ ಇಂಚಿನ ತಿಕ್ಕು ನೆಜಿ ಒಂದೇನು ಈ ಮಿಸ್ ಮಾಡ್ತಾನು ಇನ್ನ ಮಲ್ಲ ಮಂಗೆ ಏರ್ಲೈಜಿನ್ ಸುರು ನಿಂತಿ ಮಾಡ್ತೀನಿ ಮಂಡಿ ఒకటి పోటీకి వెళ్తాను మళ్ళీ ప్రొడక్షన్ వండ నార్మల్ కథ వండ గ్యారంటీ అవుతాను అవన్నీ గ్యారంటీ గుర్తిస్తాను అది కొంచెం ఎడ్డ స్క్రిప్ట్ మళ్ళీ పోదనగా అడే పోయి ఒక బండి ಗಣೇಶ್ ಅವರ ಮನೆ ಎಂಕ ಪೋಡಿಗೆ ಕುಂಬಾರ ಎಂತ ಕತೆ ಮಾಡ್ಬಿಡು ಅವ್ರು ದಿನ ಕೊಂಚ ಏತ ಕತೆಗೆ ಏನ್ವಿ ಎನ್ನ ಕತೆ ಒತ್ತೊಂದು ಪಣ ಪೂರ ಬರೆದು ಇವಂತೆ ಬರೆದುಕೊಂಡು ಸ್ಕ್ರೀನ್ ಪ್ಲೇ ಬೊಕ್ಕ ಮೇಡಮ್ಗೆ ಪಂಡೆ ಮೇಡಮ್ಗೆ ಇಷ್ಟ ಅಂಡಿ ಗಣೇಶ್ ಸರ್ಗೆ ಒಂದ್ಸಲ ಹೇಳಿ ಬಂಡೇರು ಗಣೇಶ್ ಸರ್ಗೆ ಒಂದು ಅರೆಗೂ ಇಷ್ಟ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಮಾಡ್ಕೊಂಡು ಫುಲ್ ಮಾಡ್ಕೊಂಡ್ ಬಂದಿ ಬಂಡೇರು ಅವೆಲ್ಲ ಬತ್ತ ಅವೇನ್ ಪಂಡೆ ಅವಳ ಇಷ್ಟ ಅಂಡ್ ಕೆಲವು ಸಜೆಷನ್ ಕೊರಿಯರು ಬರೆದು ಕಣ್ಣಲ್ಲಿ ಬಂಡೇರು ಬರೆದು ಕೊನೆ ರೀಡಿಂಗ್ ಕೊರಿ ಮಸ್ತ್ ಇಷ್ಟ ಅಂಡ್ ಅವರಿಗೆ ಮೇಡಮ್ ಇಷ್ಟ ಅಂದ್ರೆ ಸ್ಕ್ರಿಪ್ಟ್ ಬಂದ್ರೆ ಬರ್ತೀನಿ ಇಲ್ಲ ಎದುರು ಗಣೇಶ್ ಸರ್ ಎದುರು ಫುಲ್ ಸ್ಟಾರ್ಟ್ ಮಾಡಿ ಸಂದೀಪ್
ಅವು ದಾರವಂಡ ಎಂಕ ಕನ್ನಡಡು ಪನ್ನರೆಗೆ ಬರೊಂದಿಜ್ಜಿ ಎಂಕ ಕನ್ನಡಡು ಪಂಡ ಫ್ಲೋ ತಿಕ್ಕೊಂದಿಜ್ಜಿ ಕತೆತ ಇದು ಮೇಡಮ್ ತುಳುಟು ಪನ್ನ ಕರೆಕ್ಟ್ ಫ್ಲೋಟ್ ಪಣ್ಣಂ ಪೋತೆ ಗೊತ್ತ ಕನ್ನಡ ಪಣ್ಣ ಎಂಕ್ ಬರೊಂದಿಜ್ಜಿ ಐಕ್ ನೀನ್ ತುಳುವಲ್ಲೇ ಹೇಳು ಒಂದು ಪಂಡೆ ಯಾನ್ ಈ ಮೆಟ್ಟು ನಮ್ಮ ಕೊಡಲಿ ಹಿರಿಯರು ಅರೆಂತೂದು ತುಳುಟು ಪಣ್ಣಲ್ಲ ಇಂಚ ತುಳುಟು ಪಣೊಂದುಲ್ಲ ಅವ ಅಂಚಾದ ಇಂಚ ಅಪ್ಪನ ಇಂಚ ಮೋನೆ ಬಂದಾಗ ಅದು ಹಾಗೆ ಆಗ್ತದೆ ಕೂಡ ಕನ್ನಡ ಬರೋದು ಮೆರನ ಬಂಡದ ಒಕ್ಕ ಲಾಸ್ಟಿಗೆ ಮೆರನ ಬೋಂಡಿನ ಒಂದು ಅರೆಗೆ ಅರ್ಥ ಆಪುನ್ ಸರ್ ಪುಳು ಅರೆ ಮಸ್ತ್ ಇಷ್ಟ ಅರೆ ಪಂಡೆ ಕೆಲವು ಸಜೆಷನ್ ಪೂರ ಬಂಡೇರು ಇಂಚೆಂಜ ಮಲ್ಪುಲ ಇಂಚೆಂಜ ಮಲ್ತ ನಲ್ಲ ಬೆಟರ್ ಬರ್ಪುನ್ ಬೆಸ್ಟ್ ಬರ್ಪುನ್ ಅಂತ ಬಂಡೇರು ಅಕ್ಕ ಬರೇ ಪಿಕ್ಚರ್ ಆಂಡ್ ಮೇರೆಗೆ ಮೇಡಮ್ ಲಗ್ ಇಷ್ಟ ಅಂಡ್ ಎಂಕೊಂಜ ಅವಕಾಶ ಕೊರಿಯರು ಡೈರೆಕ್ಷನ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಮೇರೆಗೆ ಅಲ್ಲ ಹೊಸ ಬೇತ 1 ಗಂಟೆ ಆಗ್ಬೇಕ ಪಾತ್ರ ಸ್ಟಾರ್ಟ್ ಮಾಡ್ತಾರೆ ಏನ್ ಶೋಕ್ ಪಾತೇನೆ ಏನ ಕ್ವಶನ್ ದಾದೈತೆ ನೆನಪಿಲ್ಲ ಸರ್ ಇಜ್ಜಿ ಹೀರೋ ಹೀರೋಯಿನ್ ಅವೇ ಅಲ್ತಿರ್ದು ಬಕ್ಕ ಅವೇ ಪಂಡ ಎಂಕ್ಲು ಪಿಕ್ಚರ್ ಮಲ್ಪುನ ಹಿಡಿತ್ತ ಬಕ್ಕ ಏನ್ ಪಂಡ ಹೀರೋ ಏರ್ಲ ಮಂಡೇಡ್ ಉಂಡಾಗೆನೆ ಇಜ್ಜಿ ಎಂಕಲ್ನ ಉಲ್ಲೇರು ನಿತ್ಯ ಅಂದುಲ್ಲೇರು ಆ ಪಕ್ಕ ಅರೇನಿ ಅನ್ನೋದೇ ಬರೀತೀನ ಆ ಪಕ್ಕ ಬೋರ್ಡ್ ಐಕ್ ಕತೆಗೆ ಬಂದ್ ಪಂಡೆ ಮೇಡಮ್ ಓಕೆ ಪಂಡೇರು ಬಕ್ಕ ಅರೇನು ಮೇಡಮ್ ಶರತ್ ಮಾಡಿ ಓಕೆ ಅಂಡ್ ಒಂದು ಕ್ವಶನ್ ಶಿಫ್ಟ್ ಮಾಡ್ತೀರಾ ಅಮೃತ ಅರೇನದ ಐ ಚೂಸ್ ಮಾಡ್ತಾರೆ ಯಾರು ಒಂದು ಮೊಟ್ಟೆ ಕತೆ ಟೂರಿತ್ತೆ and we know her from serials at that time to do so we were like Urdar I mean we wanted somebody who is Tulu speaking okay she's very good at it she has a success in her hand you know what more do I want so dub ಮಾಡಿದ್ರೆ ತುಳುಟೇನಿದೆ dubba ಹಾ ತುಳುಟು ಮಲ್ತನಾಗ ವಾಯ್ಸ್ ಆರೆ ಕೊಡ್ತೀರಾ ಹಾ some portions ಅಂಜಿಂಚೆ ಮಲ್ತದೆ ಒಂಚೂರು ಚೂರು ಕೊಡ್ತೀರಾ ಓಕೆ ಸೊ ಇದು ತುಳು ತಾರಿದೆ ಬಟ್ ತುಳು ಪಾತ್ರದಾಗಿತ್ತೆ ಆಟದಲ್ಲ ಪ್ರಾಕ್ಟೀಸ್ ಇರ್ತೈತೆ ಬಟ್ ಇದು ನಮ್ಮ ತುಳುನಾಡಿದ್ದು ಓ ಫೇವ್ರೆಟ್ కానీ ಇದು ಆಲ್ರೆಡಿ ಸೀರಿಯಲ್ ಸಕ್ಸಸ್ಫುಲ್ ಅಲ್ವಾ ಸೊ ಮುಲ್ಪ ಇದಕ್ಕೆ ದಾದ ಮಸ್ತ್ ಇಷ್ಟ ತುಳುನಾಡಿದ್ದು ತುಳುನಾಡಿ ಇಷ್ಟ ಮಮ್ಮಿ ಪಪ್ಪ ಮಾತ್ರ ಮೂಲೆ ಉಪ್ಪುನಿಯಾರ so she keeps coming every month but ಇಲ್ಲ ಬರೋದು ಕಮ್ಮಿ every month will come dialogues pura correct set okay when it is like camera and completely ಈ ತರ ಇರ್ಬೇಕಾದ್ರೆ ಅವರು ಬ್ಯಾಂಗ್ಳೂರಿಗೆ ಬಂದಾಗ ನಾನು ಅವರ ಪ್ಲೇಸ್ ಅವರು ನನ್ನ ಪ್ಲೇಸ್ ಅಲ್ಲಿ ತುಳುವಲ್ಲಿ ಮಾತಾಡ್ತಾನೆ ಓಕೆ ಸೊ ಇದೆ ಸರ್ ಇದೇ ಗುಡ್ ಕ್ವಶನ್ ಇತ್ತು ಸೊ ಏಕ ದಿನ ಈ ಒಂದು ಆಪರ್ಚುನಿಟಿ ವೇಟ್ ಮಾಡೋದಿಲ್ಲ ಬಟ್ ಪರ್ಸನಲ್ ಹೀರೋ ಪಿನ್ ಬಂದ್ರೆ ಮಲ್ಲ ಚಾಲೆಂಜ್ ಆಲ್ರೆಡಿ ಇತ್ತಲೇ ಒಂದು 2 ಮೂವೀಸ್ ಮಾಡ್ತಾ ಬಂದಿರ್ತಾರೆ ಅಂಡ್ ಹೊಸ ಹೀರೋಸ್ ಎಂಟ್ರಿ ಕಮ್ಮಿ ಇದೆ ಕಂಪೇರ್ ಮಾಡಿದ್ರೆ ಅಂಡ್ ರೈಟ್ ಸರ್ ಈ ವಿಷಯ ಹೀರೋಗಳು ಸ್ಕೋಪ್ ಕೊಡ್ತೇವೆ ಲೀಡ್ ಆಕ್ಟರ್ ಪಿಕ್ಚರ್ ಮಲವಲ್ಲ ಕಲಾವಿದ ಡೆಬ್ಯೂ అట్లా చూడడానికి నర్వస్ అవుతుంది లేకపోతే ఆర్ట్ జరిగితే వేరే పండి ఆర్ట్ సీరియల్ ఆర్ట్ లోడ్ ಆಗುತ್ತೆ ಇಡೀ ಒಂದು ಶೂಟ್ ಆವಾಗ ಬಂದಾಗ ಆ ಬಂಡೆ ಅದೇ ಮಲ್ಲ ನೆಕ್ಕೆದು ಅದೇ ಸೊ ಅಂತ ಹೇಳಿ ಸೆಪರೇಟ್ ಡೈಲಿ ಒಂದು ದಿನ ಅನ್ನೋದು ಮತ್ತೆ ಮುಗಿದಾಗಿದ್ದವಳು ಮತ್ತಿನ ಲಾಸ್ಟ್ ಊಟಲ್ಲಿ ಸೊ ಆ ಸ್ಕ್ರಿಪ್ಟ್ ಬೋರ್ಡ್ ಇರ್ತದೆ ಅಂಚೆ ಬರೆದಲ್ಲ ಇರ್ತದೆ ಸೊ ಆಪರ್ಚುನಿಟಿ ಭಾರಿ ಮಾಡ್ತದೆ ಪಿಕ್ಚರ್ ಬಂಜಿ golden movies కొంచెం మళ్ళా థ్యాంక్స్ ಓಕೆ ಸೊ ಇದೊಂಚೂರು ಸೆಟ್ ಬಗ್ಗೆ ಡಿಸ್ಕಸ್ ಮಾಡ್ಬೋದ ಓಕೆ ಸೊ ಇತ್ತೆ ನಿಖಿಲ ಸೆಕ್ಟೆಡ್ ಇತ್ತೆ ಮ್ಯಾಮ್ ಜಾಸ್ತಿ ಸೆಟ್ ಪೋಂದಿದ್ದಾರೆ ಈ ತರ ಅಲ್ಪನೆ ಓಕೆ ದೆನ್ ಇಟ್ಸ್ ಈಸಿ ಓಕೆ ಜಾಸ್ತಿ ಟೇಕ್ ಗೆ ತಂದಿದ್ದೆ ನಕಲಿ ಏನಿಲ್ಲ ಚಪ್ಪ ಟೇಕ್ ಮಾಡ್ತಾ ಭರತನ ಇಟ್ಟೆ ಉಂಡಿದ್ನ ಆರ್ಟಿಸ್ಟ್ ಲಿಸ್ಟ್ a float see how it take that onondulla namdu en sound englene exactly like this part into dialogues it was never like we are preparing for something this englene indu pandu it was going in a flow kirti that was the best part ave pandini englene movie shooting lakka ittiji alva I got on time finish malte on date you know when planned that environment at the show kitlu oh indu valpodu I could preparation of dala iji everybody is talking in conversation maltilaka nincha kulon part irlaka dialogue alpa yeah okay so in the raddu janakla special day panda onji alla in the production ite irukku movie maltadi and Tulu movie itte hero heroine hatadalla nama celebrate malpunu kammi
ಯಾಕಂದ್ರೆ ನಮ್ಮ ಕಾಮಿಡಿಯನ್ಸ್ಗೋಸ್ಕರನೇ ಥಿಯೇಟರ್ ಹೋಗ್ತಾರೆ, ಜನಗಳು ಬೇಕಾಗಿದ್ದಾರೆ. ಬಟ್ ತುಳು ಮೂವಿ ಮಾಡಿದಾಗ ನರ್ವಸ್ ಇರ್ತದೆ, ಖುಷಿ ಇರ್ತದೆ, ದಾದ ಫೀಲ್ ಇರ್ತದೆ. ತುಳು ಮೂವಿ ಚೂಸ್ ಮಾಡ್ತಾರೆ, ಖುಷಿ ಇರ್ತಿಲ್ಲ ನರ್ವಸ್ ಬಟ್ ಫಸ್ಟ್ ಟೈಮ್ ಆಮೇಲೆ ಫೋನ್ ಆಗ ಒಂಚೂರು ನರ್ವಸ್ ಆಗ್ಬಿಡ್ತಿತ್ತು ಸೊ ಅಫ್ಕೋರ್ಸ್ ಸಾರನ್ನ ಮೀಟ್ ಆಗೋದಿಲ್ಲ, ಅದಕ್ಕೆ ಗೊತ್ತಿತ್ತು. ಬಟ್ ಅವ್ರು ಫಸ್ಟ್ ಡೇ ಹೆಂಗ್ ಗೊತ್ತಿತ್ತು ದಟ್ ಸರ್ ಸೊ ಮ್ಯಾಮ್ ಪನ್ನೀರಿಂಗ್ ಬಲ ಗಣೇಶ್ ಸರ್ ಮೀಟ್ ಮಾಡ್ತಾರೆ. ಫಸ್ಟ್ ಟೈಮ್ ಐ ಸೀಯಿಂಗ್ ಸೊ ಐ ವಾಸ್ ಸೋ ಅವಾಗ ಸ್ಟಾರ್ಟ್ ಆಯ್ತು ನನಗೆ ಮತ್ತೆ ತುಂಬಾ ನರ್ವಸ್ ಆದ ನಾನು. ಸಿನಿಮಾ ನರ್ವಸ್ ಆಗಿಲ್ಲ, ಅವರನ್ನು ನೋಡ್ಲಿಕ್ಕೆ ನರ್ವಸ್ ಆಗಿದೆ. ನರ್ವಸ್ ಕೂಡ ಇದೆ, ಹ್ಯಾಪಿ ಕೂಡ ಇದೆ. ಐ ಕಾಲ್ ಮೈ ಮಾಮ್ ಆಫ್ಟರ್ ದ್ಯಾಟ್. ಅಮ್ಮನಿಗೆ ಫೋನ್ ಮಾಡಿ ಹೇಳಿದೆ, ಅಮ್ಮ ಇನ್ನು ಹೋಗ್ ನಾನು ಗಣೇಶ್ ತುಂಬಾ ಚಂದ ಇದಾರೆ ನೋಡ್ಲಿಕ್ಕೆ. ಶಿಲ್ಪಾ ಮ್ಯಾಮ್ ಚಂದ ಮಾತಾಡ್ಸಿದ್ರು. ಚಂದ ಇದೆ ಅಂತ ಹೇಳಿಲ್ಲ, ಯಾಕಂದ್ರೆ ಸರ್ ಸ್ಕ್ರೀನ್ ಅಲ್ಲಿ ಬರುದಲ್ವಾ, ಸೊ ಸ್ಕ್ರೀನ್ ಅಲ್ಲಿ ಬೇರೆ ತರ ಇರ್ತಾರೆ, ರಿಯಲ್ ಆಗಿ ಇರ್ತಾರೆ. ಗಣೇಶ್ ಸರ್ ತುಂಬಾ ಚಂದ ಇದ್ರು ನೋಡ್ಲಿಕ್ಕೆ ರಿಯಲ್ ಆಗಿ. ಈಗ ಈ ಕ್ವಶನ್ ನಾವು ಇವ್ರಿಗೆ ಕೇಳ್ಬೇಕು, ಅಂಡ್ ಇಷ್ಟು ಚಂದ ಅದು ಹೇಗಿದ್ದೀರಿ ಅಂತ. ಅಂಡ್ ಇದು ಪೊರ್ಲಲ್ಲ ರೀ ರವಿ, இந்த மோஸ்ட் ಇಂಪಾರ್ಟೆಂಟ್ ಕ್ವಶನ್ ಅಂದು ಸಿಂಗಿಂಗ್ ಯಾನ್ ಇತ್ತೆ ಈರ್ ಪನೊಂದುಲ್ಲಾರ್ ಶೋ ಏತ್ ಶೋ ಕುಲ್ಲಾರ್ ಪಂದು ಅಲ್ಪ ಕ್ಯಾಮರಾ ಡೈಲುಕ್ ಡಿಫ್ರೆಂಟ್ ಆಯ್ತು, ಅಲ್ಪ ತಿರ್ತು ಒಂದು ನೂರು ಕಮೆಂಟ್ ಬರ್ಕೊಂಡು ಅಂಚೌಲ್ಲರ್ ಬಂದು ಶಿಲ್ಪ ನಮ್ಮ ಬಗ್ಗೆ ಎಲ್ಲ ಅಂತ ಪನರಿಗೆ ಇರ್ಚಿ ಉಂಡು. ಐ ಹ್ಯಾವ್ ಸೀನ್ ಇಟ್ ಅವು ಅನ್ನೊಂದು ಫೇಕ್ ಅಕೌಂಟ್ಸ್ ಅವ್ರಿಗೆ. ಬಟ್ ಏನ್ ಸ ಮೇಂಟೈನ್ ಮಾಡ್ತಂದಿಲ್ಲ ರೀ ಬ್ಯೂಟಿ ಬಂದು ಇರೇನ್ ದಾಯಿಗೆ ನನ್ನಲ್ಲ ಗಣೇಶ್ ಸರ್ ಹೀರೋಯಿನ್ ಕಂಟೆಂಟ್ ಕೊರಕುಂಟಿ ಅಲ್ಲ ಸಿಂಗಿಂಗ್ ಆಂಡ್ ನನ್ನ ಆಕ್ಟಿಂಗ್ ದಾಲ ಥಿಂಕ್ ಮಲ್ಪು ಅರೆ ಬಾಕಿ ಇತ್ತಿಂಡಿ ಹಂಗಿಲ್ಲ ವಾಪಸ್ ಓಡಿತ್ತೆ. ಬಟ್ ಇನ್ ಬ್ಯೂಟಿ ಸೀಕ್ರೆಟ್ ದಾಲ not the beauty, nothing, I'm just like this. What to do? She's happy and ಸುತ್ತಮುತ್ತ ಇರೋದಿಲ್ಲ ಖುಷಿಯಾಗಿರ್ತಾರೆ. ಆಯ್ತು ಆಯ್ತು ಓಕೆ ಸೊ ಇತ್ತೆ Dada, everything is going beyond. Dada ಒಂದು ಅರ್ಥ ಬಂದಿತ್ತು. ಸೊ ಒಂದು ಸಿನಿಮಾಗ ಬರಡು ಪಣ್ಣದ ಸುಮಾರು ರೀಸನ್ಸ್ ಇತ್ತು. ಅಂಡ್ ಇದನ್ನ ಕಡೆದ ರೀಸನ್ಸ್ 5 ರೀಸನ್ಸ್ ಈ ಸಿನಿಮಾದ ದಾಯಿ ಬರುತ್ತಾನೆ. ಬರಡು ಬರೋಡು ಪಿಕ್ಚರ್ ಪಿಕ್ಚರ್ ದಾಯಿ ಪಿಕ್ಚರ್ ಬತ್ತಿ ಕೊಟ್ಟ ಒಂದು ಎಲ್ಲ ಪ್ರಕಾರ ಪಿಕ್ಚರ್ ಯಾನ್ ದಾಯ ಒಂದು ಸಿನಿಮಾ ಬೋರ್ ಆಯ್ತು ಎಂಟರ್ಟೈನ್ಮೆಂಟ್ ತೆಲಿಪು ಈ ಮಜಾ ಕೊಡೋದು ಮಾತು ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಟಿವಿ ತಗೊಂಡು ಟಿವಿ ಸಿನಿಮಾ ತೂಕ ಅಂತೆಲ್ಲ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಉಂಡದೆ ಉಂಡನೇ ಗೊತ್ತಾಗುತ್ತೆ. ಸೊ ಆ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ನಮ್ಮ ಫಸ್ಟ್ ಆಫ್ ಆಲ್ ಊರದ ಕಲಾವಿದರು ಓಲ್ ಸ್ಕ್ರೀನ್ ಉಂಡದೆ ಓಟುದು ಉಂಡಲ್ಲ ಬಿನಾರು ಬೇರೆ ಗೊತ್ತಾಡೆ ಯಾನೇ ಹೊಸ ಫೇಸ್ ಆ ಒಂದು ಮಾತ ಒಂದು ಲೆಜೆಂಡ್ಸ್ ನಡುತ್ತು ಎಂಕಲ ಈಗಲ ಮಾತೆಲ್ಲ ಆಶೀರ್ವಾದ ಬೋರ್ಡ್ ನಾಲ್ಕು ಪಿಕ್ಚರ್ ಮಾಡ್ತಾರೆ ಸಪೋರ್ಟ್ ಕಾಲ ತಪ್ಪಿತ್ತಂಡ ಶ್ರಮಿಸೋಡು ಅಂಚನೆ ಎನ್ಕರೇಜ್ ಲೆವೆಲ್ ಕೊಡು ಯಾಕಂಡ ತುಳುನಾಡ್ದ ಆಲ್ ಓವರ್ ಕರ್ನಾಟಕ ನಿಖಲ ಮೋಕೆ ಇರ್ತಾನೆ ಒಂಜಿ ಆಕ್ಟರ್ ನಿಖಲ ಮೋಕೆನೆ ಬಾರಿ ಇಂಪಾರ್ಟೆಂಟ್ ಯಾಕಂದ್ರೆ ಜನಕಲ್ಲ ಮೋಕೆ ಜನ ನಮಗೆ ಆಕ್ಟರ್ ಆಗಲ್ಲ ಗೊತ್ತಾಗಿ ಒಂಜಿ ರೂಲ್ ಆಗ ಮಲ್ಲ ಮಲ್ಲ ಸ್ಟಾರ್ಸ್ ಉಂಡೆ ಲೆಜೆಂಡ್ಸ್ ಆಗ್ತದೆ ಜನಕ್ಕೆಲ್ಲ ಮೋಕೆ ಸಪೋರ್ಟ್ ಇದ್ರೆ ಆಕಲಿ ಒಂದು ಸ್ಟಾರ್ ಗಿರಿದ್ದಾರೆ. ಸೊ ನಮಗ್ ಮೋಕೆ ಕೊಡ್ಲಿ ನಮ್ಮ ಸಿನಿಮಾ ಮಾಡ್ಕೊಂಡು ಸಪೋರ್ಟ್ ಜನ ಕೊಡ್ತಾರೆ ತುಳುನಾಡದ ಜನಕ್ಕೂ ಕರ್ನಾಟಕದ ಜನಕ್ಕೂ ನಮಗೆ ಪ್ರೀತಿ ಯಾವಾಗ ಪಿಕ್ಚರ್ ಟೀಮ್ ನಮಗೆ ಕೊಡ್ತಾರೆ. ಸೊ ಎಂಟರ್ಟೈನ್ಮೆಂಟ್ ಬೇಕು ಅಂತ ಜನ ಎಲ್ಲ ಫುಲ್ ಮನದಲ್ಲಿ ಫುಲ್ ಎವ್ರಿ ಡೇ ವರ್ಕ್ ಮಾಡಿ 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 ಒಂದು ಯಾವ್ದಾದ್ರು ಒಂದು ಸಂಡೇಸ್ ಸ್ಯಾಟರ್ಡೇಸ್ ಅಂತ ಮೂವಿನ ಅದು ಮೂವಿ ಅದು ಕೂಡ ಚೆನ್ನಾಗಿಲ್ಲ ಅಂತ ಹೇಳಿದಾಗ ಡಿಸಪಾಯಿಂಟ್ ಆಗಿ ಮನೆಗೆ ಹೋಗ್ತಾರೆ. ಸೊ ನಮ್ಮ ಮೂವಿ ಹಾಗಲ್ಲ, ತುಂಬಾ ಎಂಟರ್ಟೈನ್ಮೆಂಟ್ ಇದೆ ಇದರಲ್ಲಿ. ಎಲ್ಲರೂ ಇದ್ದಾರೆ ನಮ್ಮ ಮೂವಿಯಲ್ಲಿ. ನಾವೇ ಅಷ್ಟು ಶೂಟ್ ಮಾಡುವಾಗ ಅಷ್ಟು ನಗಡಿದ್ದೇವೆ. ಇನ್ನು ಆಫ್ಕೋರ್ಸ್ ಅದು ತೆರೆಗೆ ಬರುವಾಗ ಇನ್ನೂ ಚೆನ್ನಾಗಿರುತ್ತೆ.
ಮ್ಯಾಮ್ ಅಂತೂ ಪದ್ಯ ಪಂಚಾರೆ ಅಂಡ್ ಹಿರೇಗೋಸ್ಕರ ಅಕ್ಲೆಡ ಪದ್ಯ ಪಂಪಾಗನೆ ನಮ್ಮ ಸಿಂಗರ್ ಸಿಂಗರ್ ನವ ಎರಡು ಜನ ಸೇರ್ತು ಯಾವ್ದು ಕೊಂಡಟದ ಪೊರ್ಲುಗಾಲೆ ಮನಸ್ಸುದಿಲ್ಲ ಜಗತ್ತಾಟ ಎನಿಕೆಗೆ ದೃಷ್ಟಿ ಬೊಟ್ಟು ಮೂಲೆನಾ ದೇವರಿಗೆ ಮೂಲೆ ದೀಪ ಸೇರಿ ಬೀಜಿಕೊಂಡ ದೀಪ ಲಡಗಿ ಉಸರಿಗೆ ಫಾತಿಮಾ ವೆರಿ ಗುಡ್ ಸಿಂಗಿಂಗ್ ಈ ಕರ್ಕಶ ವಾಯ್ಸ್ ನನ್ನ ವಿಡಿಯೋ ಕ್ಲೀನ್ ಹಾಕಲು ಮಾತ್ರ ಇತ್ತೆ ಮುಂದೆ ಕಾಕಲ್ಲಿ ಬಣ್ಣ ಕೊಂಡೆ ಎಲ್ಲ ಮಂಡೆ ಕಾಫಿ ಕಾಫಿ ನಾನು ಕೇಳ್ತೀನಿ ಅಂತ ಮಲ್ದುಕೋ ಬಂದಿನ ಪೂರ ಏನೋ ಬಂದೇರು ಈ ಬಾಬಿ ಕಾಫಿ ಶಾಪ್ ಸರ್ಗೆ ಒಂಜಿ ಬೆಚ್ಚೋಡ್ದು ಅದೇ ಗೊತ್ತಾನೆ ನಮಕ್ ಸಕಲವಾಗಿ ಪಾತಿರು ನಮ್ಮ ಪಿಕ್ಚರ್ ಮಾ ಶೂಟಿಂಗ್ ಅಲ್ಲಿ ಬಾಚಿದು ಇಲ್ಲಡೆ ಹೋಗ ಎದ್ದು ಮುಖ ಪಿರಿಯಡ್ ಡ್ರಾಮಾ ಮಾಡ್ತಾರೆ ಹೋಗ್ತಾರೆ ಗೊತ್ತಾನೆ ಪಿಕ್ಚರ್ ಶೂಟಿಂಗ್ ಕಾಂಡೆ ಬರ್ತಾರೆ ಬಯ್ಯ ಮುಟ್ಟ ಅವಳ ಕಂಪ್ಲೀಟ್ ಇಂಗ್ಲಿಷ್ ಜಾಸ್ತಿ ಹಾಕಲೇ ಬಾತಿರೋದು ಎಲ್ಲ ಎನರ್ಜಿ ಬೆಚ್ಚು ಇರ ರಾತ್ರಿ ನಾನು ಮಾತೇ ಇಲ್ಲ ಏನು ನಮ್ಮ ಸಿನಿಮಾ ಮಾತ್ರ ಕಾಮಿಡಿ ತಿನ್ನ ಬೆಚ್ಚು ಅದು ಒಂಜಿ ಎನರ್ಜಿ ಏಕೆ ಎನರ್ಜಿ ನಲ್ಲ ನಮಗೆ ನೆಟ್ಟು ಬೇರೆ ಬಲ್ಲಿ ಅಪ್ಪ ನಾನು ದ ಪರ್ಫಾರ್ಮೆನ್ಸ್ ದ ಪೀರಿಯಡ್ ಇನ್ ಕಾಫಿ ದ ಮ್ಯಾಜಿಕ್ ಇಫೆಕ್ಟ್ ಎನರ್ಜಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮೊಟ್ಟಿಗೆ again ಜಾಯಿನ್ ಆಯ್ನೇಗ and ma'am sir thank you good all the best ಇರೇಗ and ma'am ಇರೇಗ all the best and thank you so much and thank you ಒಂಜಿರಡ್ ಬ್ಯೂಟಿಫುಲ್ ಟ್ಯಾಲೆಂಟ್ ಅನ್ನು ನಮಗೆ ಕೊರ್ನಾಯ್ಕ and ಮಸ್ತ್ ಸ್ಟೈಲಿಶ್ ಹೀರೋ and ನಮ್ಮ again ತುಳುನಾಡದ ಪೊಣ್ಣನು ನಮ್ಮ ಹೀರೋಯಿನ್ ಆದ ಕನತಿನ thank you so much okay thank you very much ನಮ್ಮ ಪಿಕ್ಚರ್ ಮೂವಿದ ಪ್ರಮೋಷನ್ ನಮ್ಮನೊಟ್ಟಿಗೆ ಕುಲದ ಬಾರಿ ಕೊಲ್ಲದ ಸ್ವೀಟ್ ದ ಪಾತೆರ ಪನ್ನಟ್ಲೆಗೆ ನಮ್ಮ ಕಾಲಿ ಕೈಟಿ ಕಡಪುಣ್ಣ ಪಾತೆರ ನೀಚಿ ನಮ್ಮ ಸಚಿನ್ ಬೇಕ್ಸ್ ಅಂಡ್ ಐಸ್ ಕ್ರೀಮ್ ದಕ್ಲೆನ ಸವಿತಾಸ್ ಬ್ರ್ಯಾಂಡ್ ದ ಸ್ಪೆಷಲ್ ಗಿಫ್ಟ್ ಹ್ಯಾಂಪರ್ ನಮ್ಮನೊಟ್ಟುಕೊಂಡು ಐಟ್ ಬೆಲ್ಲದ ರಸ್ಕುಂಡಿಗೆ ಹೆಲ್ದಿ ಸೊ ಡಯಟ್ ಇಪ್ಪನಟ್ಲ ಗೆತೋನಲ್ಲಿ ಅಂಡ್ ಬೊಚ್ಚು ಪಂಕು ಜರ ತಿಂದೇನು ಆಹಾ ಓಕೆ ಸೊ ನಮ್ಮ ಹೀರೋಯಿನ್ ಫಸ್ಟ್ ಕೊಡೋದಿಲ್ಲ ಥ್ಯಾಂಕ್ ಯು ಅಂಡ್ ನಮ್ಮ ಹೀರೋ ಅಲ್ಲೇನು ಸೊ ಈ ಮೂವಿದು ಇನ್ನ ಲೈಫ್ ನನಗೆ ಸ್ವೀಟ್ ಆಗಲಿ ಅಂಡ್ ನಮ್ಮ ಡೈರೆಕ್ಟರ್ ಸರ್ ಈ ಗಿಫ್ಟ್ ಹ್ಯಾಂಪರ್ ಇಡೋದಾದ ಮತ್ತೊಂದು ಆತೆ ಹ್ಯಾಪಿನೆಸ್ ಇನ್ ಲೈಫ್ ಥ್ಯಾಂಕ್ ಯು ಅಂಡ್ ನಮ್ಮ ಪ್ರೊಡ್ಯೂಸರ್ ಮೇಡಮ್ ಮಸ್ತ್ ಜನಕ್ಕೆ ಈ ಸಿನಿಮಾದ ನುಪ್ಪು ಕೊಡ್ತಾರೆ ಹಿರೇಗೊಂದು ಈ ಗಿಫ್ಟ್ ಹ್ಯಾಂಪರ್ ಥ್ಯಾಂಕ್ ಯು ಸಚಿನ್ ಪಾರ್ಟ್ನರ್ ಚಂಡೀಗಢ ಸಿನಿಮಾ ಮಾಡ್ತಾರೆ ಶರ್ಮಿಳಾ ಕಾಪಿಗಾರನ ಸಚಿನ್ ಪಾರ್ಟ್ನರ್ ನಿರ್ಮಾಣ ఒక ಹುಡುಗಿ ಭಾರಿ ಇಲ್ಲದೆ ಭಾರಿ ಹುಷಾರದ ಹುಡುಗಿ SKM ಕಾಲೇಜ್ ಹೋದಾಗ ಅರ್ಜುನ್ ಸಚಿನ್ ಒಟ್ಟು ಇಲ್ಲದೆ ಕಾಲೇಜ್ ಹೋಗ್ತೇವೆ ಇಲ್ಲದೆ ಕೂಡ ಮಗ ಇರ್ತದೆ ಅಂಚ ಒಂದು ಬಾಂಧವ್ಯ ಬಾಡಿ ಕನ್ಸಿಸ್ಟೆನ್ಸಿ ಐದು ಉದ್ಯಮಿ ಅಂದ್ರೆ ಒಂದು ಮಲ್ಲ ಮಟ್ಟದ ಕೂಡ ನನಗೆ ವಿಷಯ ಸುಂದರ ಗೌಡ ಅದು ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಅದು ಮಗಳನ್ನ ಅವೇ ಲೈನ್ ಮಾಡ್ತೇನೆ ಬಟ್ ಮಧ್ಯ ಪೂರ ರೇಟು ಪೂರ ಸಕ್ಸಸ್ ಆಗುತ್ತೆ ಸಚಿನ್ ಬೈಕ್ಸ್ ಈ ಸಚಿನ್ ಐಸ್ ಕ್ರೀಮ್ ನಾನು ಹೊರ ತಿಂದೀನಿ ಇತ್ತೆ ನಾನು ಕನ್ನಡ ದಿನ ಕನ್ನಡ ಬಂದಿಲ್ಲ ಸಚಿನ್ ಬೈಕ್ಸ್ ಬೆಲ್ಲದ ರಸ್ಟ್ ಮಾತಾಡಲು ಅವಿನ ಚೆನ್ನಾಗಿಲ್ಲ ನಾನು ತಿಂದೆ ಅಂಡ್ ನಮ್ಮ ಭೋಜರಾಜ್ ಸರ್ ಇಲ್ಲ ನಮಗೆ ಹ್ಯಾಂಪರ್ ಕೊಡೋದಿಲ್ಲ ಸ್ನಾಕ್ಸ್ ಒಂದು ಥ್ಯಾಂಕ್ ಯು ಫಾರ್ ಯುವರ್ ಕೈಂಡ್ ರಿಸ್ಕ್ Thank you.
సో థ్యాంక్ యూ వెరీ మచ్ శ్యామ్. ఒక ఇంకేంటి చెప్పరాదు ఇంకా పిಕ್ಚರ್ ಪ್ರಮೋಷನ್ ಶೋಕ್ ಮಾಡ ಐ ಕೊಡ್ತು ಎಲ್ಲಿ ಕೊಡು ತೂಕಲಾಕತ್ತೆ ಮತ್ತೆ ವಾಗ್ಮಿ అంటే భవిష్య ಉಂಟು ಉಚ್ಚಾರ ಉಂಟು ನೆಕ್ಸ್ಟ್ ಮೊದಲ ಆಂಕರ್ ಆಗಿ ಮೊದಲ ಆಂಕರ್ ಬರ್ತದೆ ಕುಶಲ ಬರ್ತದೆ అంటే కొడు లైక్ ఉంటది క్వశ్చన్స్ కూడా లైక్ చేయాలి నేను అదే ಇನ್ಸ್ಟೆಂಟ್ ಪ್ರಾಡಕ್ಟ್ ಶೋಕ್ ಮಾಡ್ತೀವಿ. ಸೊ ನಮ್ಮ ಸೆಗ್ಮೆಂಟ್ ಎಂಡ್ ಮಾಡ್ತಾನಲ್ಲ, ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ಪಿಕ್ಚರ್ ಬರೋದುಂಡೆಗೆ ಪಿಕ್ಚರ್ಗೆ ಇನ್ನಾಗ ಕುದಲ್ಲ ಪಿಕ್ಚರ್ಗೆ ಪಿಕ್ಚರ್ ಮೂವಿಗೆ ಪಿಕ್ಚರ್ ಬಂದಿನ ಟೈಟಲ್ ದಾಯ್ ಬರ್ತಾನೆ. ಸುಮಾರು ಪಿಕ್ಚರ್ ಬರ್ಪುಣಿಗೆ ಐದು ಪಿಕ್ಚರ್ ಬಂದಿ ಟೈಟಲ್ ಅಡಿಗೆ ಮುಗಿತಾರ ದಾಯಿಗೆ. ಪಿಕ್ಚರ್ ಒಂದು ಪಿಕ್ಚರ್ ಉಂಟು, ಆ ಪಿಕ್ಚರ್ ತೂನಾ ಗೊತ್ತಾಪು ದಾಯಿಗೆ ಪಿಕ್ಚರ್ ಒಂದು ಪುದರ್ ದೀತಾ ಬಂತು ಅದು ಮುಗಿಗೆ ಆಲ್ರೆಡಿ ಸಿನಿಮಾನ ಬೆಗದು ಮತ್ತೆ ಪ್ರಮೋಷನ್ ಬೆಗದು ಮಾಡ್ತೊಂಡಿದ್ದೆ. ಗೋಲ್ಡನ್ ಸ್ಟಾರ್ ಗಣೇಶ್ ಅವ್ರನ್ನ ಧರ್ಮಪತ್ನಿ ಸಿನಿಮಾ ತುಳು ಸಿನಿಮಾ ಮಲ್ಪುಣವಾಗಲೇ ಇಂಕ್ಲೆ ಒಂಜಿ ಪೆರ್ಮ್ಯಾನ್ ಒಂದು ನಮ್ಮೂರ್ದ ಒಂಜಿ ಪೊಣ್ಣು. ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಈಸ್ ಬಿಹೈಂಡ್ ವುಮನ್. ದಟ್ ವುಮನ್ ಈಸ್ ಬಡ್ಕೊಂಡು ಪಣ್ಣ ಒಂದು ನರ್ವಸ್ ಆಗ್ಬಿಟ್ಟು ಮಾಡ್ತೇವೆ ಚಿಂಚಿ ನಮ್ಮ ಕಟ್ಟು ಪಾಪ ಬಂಡೆ ಪಾಪ ಡೈರೆಕ್ಟ್ ಲೂಟಿದ್ದ ಜೋಕುಲು ಕೆಲವು ಲೂಟಿದ ಜೋಕುಲು ಐನ್ ಮುಟ್ಟು ನೀನು ಹೋಯ್ತು ಅವ್ರು ಹೆಂಚಿನ ಮುಟ್ಟು ಕಂಪ್ಲೀಟ್ ಬಂದು ಪೋಲಿ ಎಲ್ಲ ಕೂಡ ಎಲ್ಲ ಯಾರಿಗೂ ಕೂಡ ಬಂದ ಕಂಟಿನ್ಯೂಟಿ ಬಂದು ಪೋಲಿ ಪಾಪ ಆತ್ ಪಾಪ ಅನ್ನಾಗ ಕೂಡ ಮೇಕಪ್ ಬೇಗಿನ ಮೇಕಪ್ ಬೇಗಿನ ಮೇಕಪ್ ಫಿಲ್ಮ್ ಎಡ್ಡೆ ರನ್ ಆಪುಂಡು ಎಂದುಪ್ಪ ಅಂಡ್ ಫ್ಲಾಪ್ ಆಪುಂಡು ಆ ಟೈಮ್ಗೆ ಓ ಸಾಂಗ್ ನೆನಪ ಇದು ಯಾರು ಬರದ ಹಾಗೆ ಬಂದ್ಬಿಟ್ಟ. ನಮ್ಮ ಬಗ್ಗೆ ಗಾಸಿಪ್ ಮಾಡ್ಬೋದು ಬಗ್ಗೆ ನಮಗೂ ಗೊತ್ತುಂಟು. ಆಂಡಲ್ ಆಗಲಿ ಎದುರು ಬಂದಾಗ ಒಂಚೂರು ಬಕೆಟ್ ಪತ್ತನಾಗ ಆ ಟೈಮ್ ನೋಡಿ ಓ ಸಾಂಗ್ ಉಂಟ. ಪರ್ಫೆಕ್ಟ್. ಸೂಪರ್ ಆಗಿದೆ. 365 days 1 year ಒಂಜಿ ಮಲ್ಟಿಪ್ಲೆಕ್ಸ್ ರನ್ ಆತಿನ ಫಿಲ್ಮ್ ಅವರಿಗೆ ಸ್ಕ್ರಿಪ್ಟ್ ಮಲ್ತಕನಲ್ಲಿ ಅದು ತುಳು ಪಿಕ್ಚರ್ ಮಲ್ಪೇರಿ ಏರೊಂದು ಬಂತಿದ್ಯ ಏನ್ ಮಲ್ಲ ಪ್ರೊಡಕ್ಷನ್ ಆತ ಐಕ್ ಮಲ್ವೇರಿ ಬರೋದು ಕೊನೆ ಎಂದಿ ಎಡ ನೆಟ್ಟಗೆ ಎಂದು ನನನಿಕ್ಕೆ ದೇವರು ಕೊಟ್ಟಿದೆ ಗೊತ್ತಾಂಡೆ ನನನಿಕ್ಕೆ ಇಂಚಿನ ಸಿಕ್ಕುನೆಜಿ ಒಂದೇನು ಈ ಮಿಸ್ ಮಾಡ್ತಾನು ಮಲ್ಲ ಮಂಗೆ ಏರ್ಲೈಜಿನ್ ಸುರು ನಿಂತಿ ಹೋಗ್ತಿರು ಗಣೇಶ್ ಅವರ ಮನೆ ಎಂಕು ಪೋಡಿಗೆ ಕುಮಾರ ಎಂತ ಕತೆ ಮಾಡ್ಬಿಡು. ಸ್ಕ್ರಿಪ್ಟ್ ಬಂದ್ರೆ ಬರ್ತೀನಿ ಇಲ್ಲ ಎದುರು ಗಣೇಶ್ ಸರ್ ಎದುರು ಸ್ಟಾರ್ಟ್ ಮಾಡಿ ಸಂಗೀತ ನಾನು ಗಣೇಶ್ ತುಂಬಾ ಚಂದ ಇದಾರೆ ನೋಡ್ಲಿಕ್ಕೆ. ನಾನ್ ಚಂದ ಇದ್ದೇನೆ ಅಂತ ಹೇಳಿಲ್ಲ. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.